Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Shri Guruganadhipatibhya Namah. Palisu Shankarai Parvati Tanaya. Shankara Parvati Tanaya Palisu Vighna Vinashaka Sadaya. Palisu Shankara Parvati Tanaya Palisu Vighna Vinashaka Sadaya. Mushikavahana Modaka Preeta. Mushikavahana Modaka Preeta. Pashadharane Puri Vidyadata. Pashadharane Puri Vidyadata. Mushikavahana Modaka Preeta. Pashadharane Puri Vidyadata. Palisu Shankara Parvati Tanaya. Palisu Vighna Vinashaka Sadaya. Ganapa Beere Madhave Pudar Oorasiriyadhinikku. Beere Madhave. ಸ್ವಾಮಿ ದೈವೋಲೆ ನಿಗಲೇ ಕಾಪಾಡು ಮಲ್ಲೂರುಡು ಭಾರಿ ಮಲ್ಲ ಜನ ಮಾಧವೇ ಎಂದು ಬಂಡ ನಮ ನಮ ಅಂದಂದು ಯಾನು ನಮ ಅಂದ ಒಂಜಿ ಮಾತೆಲ್ಲ ಸೇರ್ಸವ ಯಾನು ಎನ್ನವು ಎಂಕೆ ಪಂಪಣವು ಶೂನ್ಯ ಪೂರ ನಮವೇ ಅತ್ತ ಅಂಚಂದು ಬುಡೆದ್ದಿ ಜೋಕುಳು ಮಾತಾವು ಎನ್ನವೇ ಅತ್ತ ನಾನು ಈರು ಏಕಾರ್ದಿ ನಾಡೆಗ್ ಬುಕ್ಕದೆ ತೊಂಡ ಓಡಿಗೆ ಆಪುಂಡಿಯ ಪ್ರಪಂಚ ಅಂಚ ಉಂಡು ಇತ್ತೆ ಪಂಪಿನವು ಮಾತ್ರ ನಮ್ಮ ಬೊಕ್ಕ ಎಲ್ಲ ಅವು ನಮ್ಮ ಒತ್ತು ಅಂಚಾದ ಇತ್ತು ಅನುಭವಿಸೋಡು ಅಮ್ಮೇರ್ ಮಲ್ತಿಂಡ ಒಂತೆ ಆಸ್ತಿ ಬದುಕಿತ್ತಂಡು ಐನೊಂತೆ ಆನು ಬುಳೆಪಾಯ ಮಲ್ಲೆ ಮಲ್ತೆ ಒಂಚೂರು ನಮ್ಮ ಪಣವು ಮಲ್ತ ನಾನು ನಮ್ಮ ಆಸೆ ದಾದ ಎಂಕೋರಿ ಮಗೆ ಉಳ್ಳಿ ತಾರನಾತೆ ಮದಿಮೆ ಮದಿಮೆ ಆವಂದೆ ಮದಿಮೆ ಆಯ್ಬುಕ್ಕನತ್ತೆ ಮಗೆ ಐನಿ ಬಂಡ ಅಮ್ಮೇರು ಆರ್ನ ಜವಾಬ್ದಾರನ ಬಾರಿ ಪೊರ್ಲುಡು ಮಲ್ತೇರು ಪ್ರಾಯ ಬತ್ತನ ಮಗಕ್ ಬಂಡ ಎಂಕ್ ಮದಿಮೆ ಮಲ್ತೇರು ಐದು ಕೊಂಜಿ ರಡ್ಡು ವರ್ಷ ಕರಿಬೊಕ್ಕ ಯಾನಂಜಿ ಮಗಕ್ ಜನ್ಮ ಕೊರಿಯೆ ಇಂಚಿಡ್ದು ಎಂಕೊಂಜಿ ಮಗೆ ಅನ್ನಾಗ ಎನ್ನ ಅಮ್ಮೆ ಅಂಚು ಪೋಯೇರು ಮಗಕ್ಕೊಂಜಿ ಜನ್ಮ ಕೊರ್ನಿ ಇಂಚಿಡ್ದು ಅಮ್ಮೆ ಪೋಯಿನಿ ಅವಂಡ ಅಂಚ ಮಗಕ್ಕೊಂಜಿ ಜನ್ಮ ಕೂಡ ಇಂಚಿಡ್ದು ನಿಕ್ಕೊಂಜಿ ಮಗೆ ಅತ್ತಿ ಈರೇನ ನಂಚಿಂಚಿ ಮಲ್ಪುವಾರ ನೇ ಎನ್ನ ಅಮ್ಮೇರು ಎಂಕೊಂಜಿ ಮದಿಮೆ ಮಲ್ತೇರಾ ಐದು ರಡ್ಡು ವರ್ಷ ಇವಾಗ ಎಂಕೊಂಜ ಆನು ಮಗೆ ಅಂಡ ಯಾನು ಮಗಕ್ಕ ಜನ್ಮ ಕೊರ್ನಿ ಎನ್ನ ಅಮ್ಮೆ ಮಿತ್ತು ಪೋಯಿನಿ ಅಂಚ ಎನ್ನ ಅಮ್ಮೇರೇ ಆಯನ ರೂಪಡು ಬತ್ತೇರಂದು ತೂಪುನಿಯಾನು ಅಂಚ ಒಂಜಿ ಬಾರಿ ಕೊಂಡಾಟಡು ಸಾಂಕೊಂದುಲ್ಲೆ ಬೊಕ ಎಂಕೊಂಜಿ ಆಸೆ ಉಂಡಯ್ಯ ಆಯನೊಂಜಿ ಮಲ್ಲ ಜನ ಮಲ್ಪೋಡು ವಾಯ ಕಂಡಾಬಟ್ಟೆ ಓದೋಡು ಭಾರಿ ಮಲ್ಲ ಒಂಜಿ ಉದ್ಯೋಗೋಡು ಇಪ್ಪೋಡು ಮಾತ ಸಾರ್ವಜನಿಕರ ಆಯನ ಕಾರಾಮುದೇಲು ಬರೋಡು ಅಂಚ ಒಂಜಿ ಎನ್ನ ಒಂಜಿ ಭಾರಿ ಮಲ್ಲ ಕಣ ಉಂಟು ಕಣ ಮಲ್ಲೆ ಉಂಟೆ ಮಗೆ ಓಲುಳ್ಳೆಂದು ಉಪ್ಪುಂಡು ಆಯನ ಏಪ ಓದೆರ ಬಿಡ್ತೆ ಕೋನೆಡು ಅಯ್ಯೋ ಆಗ ಪೂರ ಅಡೆಗೆ ಎತ್ತಾವಣಿ ಆಯ ಕೋನೆಡ್ದು ಬಿದಾಯಿ ಬರಿಯರೆಚ್ಚಿ ಕುಲ್ನಾಡಿಗೆ ಕುಲ್ನಾಡಿಗೆ ಪೂರ ಉಣ್ಕುಲ್ನಾಲ್ಪಣಿ ಕೈದೆ ಕುಲ್ನಾಲ್ಪಣಿ ಬಾರಿ ಬೇಜಾರು ಸರಿ ಹೆಚ್ಚಿನ ತಾನೆಂಟು ಏರಿಗೆ ಏರುವನ್ನಿ ಕುಲ್ನಾಡಿಗೆ ಅಂಗವಿಕಲ ಪೂರ ಕೈಕಾರು ಮಾತ್ರ ಸಮ ಉಂಡು ಮಗೆ ಸಮ ಉಳ್ಳೆ ಮುಖದಾನೆ ಸಮಸ್ಯೆ ಅವಂಡ ಕಲ್ಪುಣು ಓದುನು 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 ಅಂಚಿಂಚಿ ಬೋಂಡ ವ್ಯರ್ಥ ಆಪುಣು ಸಮಯ ಪೊರ್ತು ಮನ್ಪಿನ ಒಂಜಿ ಅಮೂಲ್ಯ ಸೊತ್ತವೆ ಇನ್ನು ಹಾಳು ಮಲ್ಪೆರವಲ್ಲಿ ಅಂಚ ಜೋ ಎನ್ನ ಮಗ ಎಂಕು ಪೊರ್ತು ಪಾರ ಕುಂದುನಿ ದಾದ ಸೈಪುನು ಈತು ಪೊರ್ತು ಇಂಚಲ ಬೋಂಡೆ ನಾನು ಅಂತ ಇಂಚಲ್ಲ ಬೋಡು ಅಂದ್ ಇತ್ತೆ ಮಗನ ಓದೇರೆ ಬಿಡ್ತೆ ಓಟೆ ಪೂತಿ ಎಂತ ಕಾಲ ಜೀವ ವಿಮೆ ತರವತ್ತಿರು ಜೀವ ವಿಮೆ ತರ ಏರ್ ಬನ್ನಿ ಅರಗಂಜಿ ಕೋರಡಿಗೆ ಈರ ಲೆಕ್ಕದ ಈರು ಬಣ್ಣ ಜೀವ ವಿಮೆ ಆ ಒತ್ತು ಜೀವನ ಸುರಕ್ಷಾ ಅಂದು ಅವತ್ತು ನಮಗೆ ಈತ ಮಲ್ಲ ಈತ ಮಲ್ಲ ಬಂದ ಅವು ಮಲ್ಲ ಇಂಜಿನ ಗುಡ್ಡೇನ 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 ಅಯ್ಯ ಮಗೆ ಈ ಆಯಡ ನೆತ್ತ ಮಿತ್ತು ಉಂತುದು ಐಕೆ ಅಣೆತೆ ಬತ್ತಿ ಉರ್ಲೆ ಲಕ್ಕ ಉಂತು ನೈಕ್ಲಾತಾನೆ ಉಳ್ಳುಂಡ ತೋಜು ಜಾನ ಅತ್ತಪ್ಪ ಅವ ಬಂಡ ಅಯ್ಯಂತ ಅಪ್ಪೆ ಲೆಕ್ಕ ತೋರ ಯಾನ್ ಎನ್ನ ಅಮ್ಮೇರ್ ಲೆಕ್ಕ ಆಯೆ ಅಪ್ಪೆ ಲೆಕ್ಕ ಅಂಚ ಯಾನ್ ಮೇರ್ನ ಅಪ್ಪೆ ಲೆಕ್ಕ ಅಜ್ಜಿ ಲೆಕ್ಕ ಏರ್ನ ಅಪ್ಪೆ ನಿನ್ನ ಅಪ್ಪೆ ಲೆಕ್ಕ ಏರೇರ್ನ ಅಪ್ಪೆ ಎನ್ನ ಅಮ್ಮೇರ್ ಲೆಕ್ಕ ಯಾನ್ ಬುಕ ಏರು ಈರೆ ಪನ್ನತಿ ನೆಟ್ಟಿ ಈ ಮಗೆ ಜಾನ ಅಮ್ಮೆ ಒಂದು ನೆಂಪುದಿಯೋ ನೋಡಿ ನೆಟ್ಟು ಬಂಡ ನೆಟ್ಟು ಬಂಡ ಈ ಪ್ರಪಂಚಟು ಇತ್ತೆ ಈ ಪ್ರಸ್ತುತ ಪ್ರಸ್ತುತ ಈ ಮಗೆ ಯಾನ ನಿನ್ನ ಅಮ್ಮೆ ಮಗ ಈರಿ ಏರ್ನ ಲೆಕ್ಕ ಉಲ್ಲೆ ಮನ್ನಿ ಯಾನ್ ಎನ್ನ ಅಮ್ಮೇರ್ ಲೆಕ್ಕ ಉಲ್ಲೆ ವನ್ನಿ ಅಂದೆ ಎನ್ನ ಅಮ್ಮೇರ ಪಂಡ ಸರಿ ಸರಿ ನಿನ್ನ ಅಮ್ಮೆ ಯಾನ ಎನ್ನ ಅಮ್ಮೇರ್ ಪೋತೇರು ಪೋತೇರು ಯಾನ ಅಪ್ಪೆ ಲೆಕ್ಕ ಈರ್ನ ಈ ನಿನ್ನ ಅಪ್ಪೆ ಲೆಕ್ಕ ಈರು ಈರ್ನ ಅಮ್ಮೇರ್ ಲೆಕ್ಕ ಎನ್ನ ಅಮ್ಮೇರ್ ಲೆಕ್ಕ ಎನ್ನ ಅಮ್ಮೇರ್ ಈರು ತಾತ ಪಾತೇರು ಓದು ನೀಟಿ ಉಳ್ಳೆ ಓದು ಓದು ದುಂಡತ್ತೆ ವಿಜಯದ ವಿಷಯ ಮಲ್ಲ ಗಮನ ಸಂಬಂಧ ಮುರಾಣಿ ಮುರಾಣಿ ಒಂಜಿ ಪೊಂಜ ತೋಜಾಯಿನೇನು ಮಾಮಿ ಇಂದು ನಿಕ್ಕ ಮಾಮಿ ಇಂದು ಇಂಬಿಯ ಪೋದು ಅಪ್ಪೆಡವನೊಂದು ಲೇಕೆ ಅಲ್ಲೇ ಎನ್ನ ಅಮ್ಮೇರ್ನ ಮಾಮಿ ಬೇರು ಯಾನ ಆಗ ಮಾಮಿ ಅಂತಾನೆ ಅವಳು ಜೋಕ್ಲಿಗೆ ಸಂಬಂಧ ಮತ್ತೆ ವಾರ ಬಿಡ್ಪು ಜನ ಅವು ದಾಯ್ತೋತನೆ ಗೊಬ್ಬರ ಬೋಂಡ ಆ ಪೊರ್ತಾಳಪುಡು ಓದ್ಯಾನಂಬೆ ಓದ್ಯಾನ ಮಂತಂತೆ ಅಂದ ಬಾಲೆ ಭಾಗ್ಯದ ಸಿರಿಗೆ ಓ ಬಾಲೆ ಭಾಗ್ಯದ ಸಿರಿಯೇ ಯೋಗದ ಸಿರಿಯೇ ಭಾಗ್ಯದ ಸಿರಿಯೇ ಬೇಲೆ ಬೆನೋಡುಗಿ ಬಿಜ್ಜದಾಗೆ ನೋಡು ಬೇಲೆ ಬೆನೋಡುಗಿ ಬಿಜ್ಜದ ನೋಡು ನೇಲ್ಯೋ ಜೋಗಿಯ ನಡಪಾವನ ಪಣ ಬೇಲೆ ಬೆನೊಡುಗಿ ಬಿಚ್ಚದಗೆ ನೋಡು ನೇಲ್ಯೋ ಜೋಗಿಯ ನಡಪಾವನ ಪಣ ಬಾಲೆ ಬಾಯದ ಸಿರಿಯೇ ಓ ಬಾಲೆ ಯೋಗದ ಸಿರಿಯೇ ಬಾಯದ ಸಿರಿಯೇ ಬಾಲೆ ಬಾಲೆ ಮೂಜಿ ತಿಂಗಳಿಗೊಂಜಿ ಜಾರ್ದೆ ಪಿರರ್ದೆ ಸ್ವಿಂತೆಳು ಮೂಜಿ ತಿಂಗಳಿಗೊರ ಜಾರ್ಂದಲ್ಲ ಕೊಳ್ಳಿ ಎಂಜಿನ ಜಾರ್ದೆ ಓ ಅಂಬ್ಯಾ ಕಾಕಾಜಿ ಚಂದಪ್ಪ ನಾವು ಕಡಪುಡ್ರೆ ಪತ್ತೆ ನೀವು ಇನ್ನೂ ಓದ್ವಿ ತಾಪಿ ನಮ್ಮ ತುಳುವೇರಿ ತುಳುನಾಡು ಪುಟ್ಟದ ತುಳುನಾಡು ಒರಿಯೋಡು ತುಳು ಸಂಸ್ಕೃತಿ ಒರಿಯೋಡು ಐನಿ ಖಾಲಿ ಓದುನತ್ತು ಐಕೊಂತೆ ಪುಣೆಯೋಡು ತುಳುವಪ್ಪೆನ ಮಾಣದಿಗೆದ ಗದ್ದುಗೇಡು ಕುಲಾವುಡು ಓ ತಾರು ತುಳು ಅಪ್ಪಡು ತುಳು ಬರ್ಪವಿನುಂಡು ಆ ಎಂಚಿನಂದು ಎಂಕೆ ಗೊತ್ತು ಪಂಡ ಓದುನಂದು ಆ ಪುಸ್ತಕಡು ಮುರ್ಕೇನುಂಡತಿ ಅಂತೀರಿ ಓದುಡು ಪತ್ತು ವೈಪುಣಿ ಆತು ತಳ್ಳಿನ ಪೇಟೆ ಓದು ಬಂಡ ಅಂಚಬೋಡು ತಳ್ಳಿನ ಮುರ್ಕುಡು ಐತೆ ಮುರ್ಕುಡು ಮುರ್ಕುಣಕ್ಕೆ ತಳ್ಳುನ ಅಂటున్నా అంటే ಅರ್ಥ ಅಲ್ಲಿ ನಮಗ ಈ ದಮ್ ನಿನ್ನ ಉಂಡತ್ತ ಈ ಸರ್ತಿ ಈ ಓದುನೇಟು ನಮ್ಮ ಊರಿಗೂ ಮಾತ್ರ ಪ್ರಥಮ ರಾಜ್ಯಗೆ ಈ ಪ್ರಥಮ ಬರೋಡು ಓದುದು ಮಲ್ಲ ಜನ ಅವಡು ಓದೊಂದಿಲ್ಲ ಓದೊಂದಿಲ್ಲ ನಮ್ಮ ಸರ್ತಿ ಬರ್ಪೇನೆ ಓಳೋಳು ಮಾರ್ಗ ಸೇರ್ನು ಅಲ್ಪ ಅಲ್ಪ ಊರು ನಿನ್ನ ಫಲಕ ಊರೋಡು ಅವು ಅಲಕ್ಕ ಊರ ಅಲ್ಲಿ ಫಲಕ ಊರು ಫಲಕ ಫಲಕದೇ ಫಲಕ ಬಂಡ ಈ ಕಲ್ತನೇಟು ಊರು ಕೊಂಜಿ ಪುದಾರ್ಗಣ ಇದ ಬುಕ ಇಂತ ಎಂಚ ಬರೋಡವು ಈ ಊರಿನ ಮಲ್ಲೂರಿನ ಮಾಧವನವರ ಪುತ್ರ ತಾರನಾಥ ಅವರು ರಾಜ್ಯಕ್ಕೆ ಪ್ರಥಮ ಸ್ಥಾನ ಬಂದಿದ್ದಾರೆ. ಇವರಿಗೆ ಹೃದಯ ಸ್ಪರ್ಶ ಅಭಿನಂದನೆಗಳು. ಇವನಿಗೆ ಶುಭ ಕೋರುವ ಅಂಚ ಆರ್ನಲ್ಲೊಂಜಿ ಭಾವಚಿತ್ರ ಬರೋಡು ಇಂಚ ಇಂಚ ಕುಳ್ತು ಇಂಚ ಬರೋಡು ಶುಭ ಕೋರುವ ಶುಭ ಕೋರುವ ಅಂಚ ಅರ್ಥ ಮಾತ ಕೇಂದ್ರ ಅಲ್ಲಿ ಈ ಊರು ಮಲ್ಲ ಚೆನ್ನ ಬಾರಿ ಮಲ್ಲ ಉದ್ಯೋಗ ಬೋಡು ಈತ ಮಲ್ಲ ಯಾವ್ಜ ಬಲತ್ತಿನ ಯಾವ್ಜಿ ಮಲ್ಲ ಉದ್ಯೋಗ ಬೋಡು ಓದೋಡು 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 ಓದೊಂದಿಲ್ಲ ಓದೊಂದಿಲ್ಲ ನಮ್ಮಂದ ಎನ್ನ ಕುಟುಂಬ ಎಂಚಲ ಇಜ್ಜೆ ನಿನ್ನ ಅಪ್ಪನ ಕುಟುಂಬಟ್ಲ ಆತು ಓದನಗಲಿಪ್ಪೇರ ಅಲ್ಲಿ ಅಂಡ ಅಂಡ ಅವಳು ಕಲ್ಪನಾಗ ಗುರುಕುಲ ನಕಲು ಪ್ರಪನ್ ಪೇರು ಗುರು ಅಬ್ಬೆ ನಕಲು ಪ್ರಪನ್ ಪೇರು ಜೋಕುಲು ಖಾಲಿ ಓದುನ ಟಿಪ್ಪಣತ್ತ ಮಗ ಒಂಚೂರು ಪಠ್ಯೇತರ ಚಟುವಟಿಕೆ ಎಲ್ಲ ನಿಕಲು ಭಾಗವಹಿಸೌಡು ಗೊಬ್ಬರ ಪುರ ಪೋಡು ಓಚೆ ಈ ಗೊಬ್ಬರಚೆ ಈ ಸಾಲೆರ್ದು ಸೀದಾ ಇಲ್ಲಡಿಗೆ ಇಲ್ಲ ಅಲ್ದ ಶಾಲೆಗೆ ಮೂಲು ಇಲ್ಲ ಕೋಣೆ ಹಿಡ್ಕೊಳ್ಳೋಡು ಓದೋಡು ಅಪ್ಪ ಅಲ್ಪ ತೀರ್ಥದ ಜೋಕುಲು ಪೂರ ಗೊಬ್ಬರ ಲೆಪ್ಪ ಓ ಮಾರಯ್ಯ ಅವು ಅಂಚಿನವೇ ಕಲ್ವೇರ ಆಟ ಗೊಬ್ಬು ಕಲ್ವೇರ ಆಟ ಓ ದೇವರಿಂಬಿ ಕಲ್ವೆ ಕಲ್ವೇರ ಮಾತ ಸೇರ್ ಹೊಚ್ಚಿ ನಿನ್ನೆ ಎನ್ನ ಕಲ್ವಿಗೆ ಕಲ್ವ ಈ ಕಲ್ವೆ ಅಂಡ ಮಲ್ಲೆಜ್ಜಿ ಮಗ ನಿನ್ನ ಅಮ್ಮನ ಕಲ್ವೆ ಏನ್ ಮಲ್ತಾನ ಜಾಗ್ರತೆ ಕಲ್ವೇರ ಆಟ ಅಂಚ ಮಾತ ಸೇರಲ್ಲಿ ಜೋಕುಲ್ನಟ್ಟು ಮಾತ ಸೇರಿ ಜವ ಬೇರೆ ಬೊಮ್ಮನತ್ತೆ ಪಾಪ ಒಂದು ಓದುದು ಬರಾತನ ಬರೆದು ಬರಾತನ ಓದುದು ಪುರ ಆತನ ಈರು ಏನನ್ನ ಮಿತ್ತು ಒರಿಯನೆ ಕುಲ್ಲಾದ ಈರು ಪೋಪಾರ ಮಾರ್ಯಾರ ಒರಿ ಅಲ್ಪ ದಾದಾ ಅಲ್ಪ ಎಂಕೊಂಜಿ ಮೈ ನೀರು ಮೈತಂಡ ಬರ್ತಂದ ಓಡೆ ಓಪನ್ ಏರಡಕ್ಕೆ ಎನ್ನು ಬಾಕಿಲ್ ಬಾಕಿಲ್ ಬಾರ್ದ ನಿಕಲ್ ಪೋಪಾರು ಎಂಕ ಬಡಾನಂದ ಅಂಡ ಒಂಜಿ ತುಂಡು ನಿಂಗಾರೆ ಕೊರ್ಪುನ ಗತಿ ಏರಡಕ್ಕೆ ಎನ್ನು ಪೋ ಮೈಪೇರ ಬೋನಗಲ ಪುಸ್ತಕ ಬಾತಬೋ ಉನಿಯರ ಬೋನಗ ಉನೋಡ್ ನಿಜ್ಜಿ ನಿಕ್ಕ ಬೋರ್ಡ್ ನೋಡ ಬಡನ ಬನೇರ ಜಾನ್ ಬಾಯಿ ಗೊರ್ಪಜಾ ಹೆಚ್ಚಿನ ಬಾಯಿ ಗೊರ್ರೆ ನಾನು ಎಲ್ಲಿಯ ಬಾಲೆನ ಮಾರೇರೆ ಓದು ಜಾಗೆ ಬಾಯಿ ಗೊರ್ದು ಗೊರ್ದು ಆತನೆ ತುಲಿ ಆಯಂಡತಿ ಆಗ ರಾತ್ರಿ ಪರಿಯರ ಒಂದು ಪೇರಿಗೆ ಪಾಡ್ನ ಪೊಡಿ ಬೇತೆ ಕಾಂಡೆ ಪೇರಿಗೆ ಪಾಡ್ನ ಪೊಡಿ ಬೇತೆ ಮಧ್ಯಾಹ್ನ ಪಾಡ್ನ ಪೊಡಿ ಬೇತೆ ನಿಜ ಒಂಜಿ ಜೋಕುಲೆಗೆ ಎಂಚ ಮಾರಿದೆ ಏರಾನ್ಲ ಒಂಜಿ ಗುರುಮಠಕ್ಕೂ ಪೋನಗ ಒಂಜಿ ಅಡ್ಡೆ ಮಲ್ತು ಕೊರ್ಪುನತ್ತ ಈ ಜನ ಅಡ್ಡಿ ಎಲ್ಲ ಸರಿಗಟ್ಟ ಮಲ್ತು ಕೊರ್ಪುಜಿ ಆ ಮೇಲ್ಡೊಂಜಿ ತುಂಡು ಎಂಜಿನ ಬೇತೆ ಪರ್ತಿದ ಲೆಕ್ಕಂತನ ಅಡೀಟ್ ಒಂಜಿ ತುಂಡು ಎಂಜಿನ ಬೇತೆ ಪರ್ತಿದ ಲೆಕ್ಕನ್ನ ಐತ ನಡೂಟು ಒಂಜಿ ಆತ ತರಕಾರಿಲ ಬೊಕೊಂಜಿ ತುಂಡು ಕೋರಿದ ಮಾಸನ್ ಪಾಡ್ದು ಮುದ್ದೆ ಮಲ್ತು ನಿಂಗ್ ಕೊರ್ಪುಣ ಮಾಡಿದೆ ಎಂಚಿನ ಅವು ಅರೆ ಬೇಯ್ತು ನಾವು ಐನ್ ತಿಂದು ನಾವು ಈ ಓಡೆಗೆ ಯಾನು ಮಗ ಏರ್ನ ಮಗೆ ಏರ್ನ ಮಗೆ ಎಣ್ಣ ಮಗೆ ಮಲ್ಲಕ ತಿನ್ಪುಣೇನೆ ತಿನ್ನೋಡು ಮಾತ ಒಟ್ರಾಸಿ ತಿನ್ಪುಣತ್ ಅವ ಶಾಲೆಗೆ ಒಬ್ಬನ ಗಾಡಿ ಬರಿಯಾರ ಅಂಚಿಂಚಿ ತುಯ್ಯಾರ ಗಾಡಿ ದೌಲಾಯ ಬದುಕೊಳ್ಳೋಡು ಐದು ಕಾಲು ಬೋದು ಗಾಡಿ ಜತ್ತದ ಸೀದಾ ಸಾಲಿದ ಕೊಣಿಗೆ ಬೋಡು ಮತ್ತ ಒಟ್ರಾಸಿ ಚಾಲಿ ಬೋಳಿ ಜೋಕೊಂಡುಂಟು ಮತ್ತ ಸೇರ್ನತ್ ಅವ ಓದೋಡು ಮಗ ಊರು ಕೊಂಚ ಕೀರ್ತಿಗನ ಓಡು ಮಲ್ಲ ಜನ ಓಡಿ ಮಲ್ಲ ಮಲ್ಲ ಅಧಿಕಾರಿ ಅದು ಊರ್ದಾಗಲ್ ನಿನ್ನ ಕಾರಮದೇಲ ಬರಡು ಸದನಡು ನಾಲ್ಕ್ಷರ ತುಳುಟು ಪಾತ್ರನಯ್ಯ ಒಂದೇ ಅಪ್ಪಿನ ಮಿತ್ತ ಮೋಕಿದ ಅವಿಡೆ ಪಂಡದ ಚಲಕಡಿದ ಪೋಂಡ ಮಾತ್ರ ಇಂದು ಸಾಧ್ಯ ಈ ಓದುವ ನಿಮ್ಗೆ ಗೊತ್ತಾ ಈ ಐಟ್ ಬರೇ ನೀನು ಓದನ್ನ ತಿಂದು ನೇರ್ಜ್ಞಾನ ಓದು ಓದು ಜಾಗ್ರತೆ ನಿಕ್ಕಂದ ಶಾಲೆಗೆ ಶಾಲೆದ ಒಣ ಸಾಪಿನ ಬೇತೆ ವ್ಯವಸ್ಥೆ ಮಲ್ಪ ಅವ ಬುತ್ತಿ ಕಾಣತ್ತೆ ಅವ ಪಿದೆ ಬೋಚೆ ಅವು ಸುರು ಇತ್ತ ಒಂತೆ ಸರಿಯಾತಿ ಸುರುಕಿಂಚ ಒಂಜಿ ಮುದ್ದೇನೆ ಇತ್ತನೆ ಬೊಕ ಎಲ್ಲೇ ಬಾಳೆ ಪುಣ ಮಾತ ಎಣ್ಣೆ ತಿಕ್ಕು ತಿಕ್ಕು ತಿಕ್ಕದು ಇತ್ತಂತ ಅಂಚಾತನೆ ಒಂಜಿ ಆಕಾರ ವೈದಿನಿ ಎಂಚಿನ ನಾಡೆ ಹೆತ್ತವರಿಗೆ ಪೆರ್ಗುಡೆ ಆತರು ಮುದ್ದಲ್ಲವೇ ಇವ್ ಬಾಳೆನು ಬಿಟ್ರ ತೇರು ನೇರ್ದು ನೇಸರ್ ದೇವಿರ್ ಬಾನಗು ಬತ್ತಾಂಡು ತೇರು நேர்ந்து நேசர் தேவிர் பானகு பத்தாண்டு மரதை தெல்துண்டு பூமி பொழ்பாண்டு மரதை தெல்துண்டு பூமி பொழ்பாண்டு தேரு நேர்ந்து நேசர் தேவிர் பானகு பத்தாண்டு மரதை தெல்துண்டு பூமி பொழ்துண்டு மரதை தெல்துண்டு பூமி பொழ்பாண்டு ಸಜ್ಜಿಗೆ ಫೊರ್ತುಲ ತಿನ್ನೊಂದೇ ಸಜ್ಜಿಗೆನೆ ಬೈಪತ್ತೊರ್ಪನೆ ಬುಕ್ಕ ಆಯ್ತೊರ್ಪಾರ ನಿಕ್ಲು ಅಂದು ಓಡೆ ಓಪನೆ ಓಡೆ ಓಡೆ ಓಪನೆ ಅಂಡ ಸಾಲೆಗೆ ದೊಡ್ನೆ ಸಾ ಏ ರಾಮ ನಿನ್ನಡ ಏರು ಫಂಡೇರು ಮಾರಾಯ ಏರಂಡ ರಂಡ ಅಂಕ ಬರ್ತಾನಲ್ಪ ಪೊರ್ತ ಯಾನು ಒಂಜಿ ಫಾನೋಡ ನಿಂದ ಸಾಲೆಗ್ ಪೋಪಿನೆಕ್ ಈ ಫೋರ್ಚಿಂದ ಪನ್ಪುನೆ ಅಮ್ಮೆತ್ತಿ ಯಾನು ಸಾಲೆಗ್ ಪೋಡು ಲೆಕ್ಕೊಡು ಜಾಸ್ತಿ ಪೋಯಾರ ಬಲ್ಲಿಯ ಲೆಕ್ಕೊಡು ಜಾಸ್ತಿ ಯಾನು ವಾರೋಡು 7 ದಿನ ಓಪನೆ ಅಂದೆ ವಾರೋಡು 7 ದಿನ ವಾರೋಡು 5 ದಿನ ಫೋಂಡಲ 5 ದಿನ ಮಾತ ವಿಷಯನ್ಲ ವಿಶ್ವವಿದ್ಯಾನಿಲಯಡೇ ಕಲ್ಪೊಡುಂದಿಜ್ಜಿ ವಿಶ್ವಡು ಕಲ್ಪಿರಲು ನಮ್ಮ ಏತಲ ವಿಶ್ವ ತಿಗಲ ಇರ್ನ ವಿಶ್ವ ವಿಶ್ವ ಇರ ಅಮ್ಮೆ రెండు ಒರ್ರಳ ಪಾತಿರಚಿ ಗೊತ್ತನತೆ ಇರು ಪಂಡದು ಈತನ ಏಪತ್ತುಂಡಲ ಅಂಚನೆ ಮೂಜಿ ವರ್ಷಲ ಒಂಜೇ ತರಗತಿ ಗೊತ್ತ ಮೂಜಿ ವರ್ಷ ಅಂಡಿ ಮೂಜಿ ವರ್ಷಲ ಒಂಜೇ ತರಗತಿ ದೀತನ ಏತ್ ಲಾಭ ಉಂಡು ಗೊತ್ತುಂಡ ಕುಟುಂಬ ಮಾರಾಯ ಜನ ಯಾನು ಎಲ್ಲೂರ್ದ ಒಂಜಿ ಎಲ್ಲಿಯ ಜನ ಎಲ್ಲೂರ್ದ ಒಂಜಿ ಎಲ್ಲಿಯ ಜನ ಎಲ್ಲುದತ್ತು ಎಲ್ಲೂರಂದು ಮಂಡ ಒಂಜಿ ಅಲ್ತೊಂಜಿ ಎಲ್ಲಿಯ ಜನ ಎಂಕ ಉಪ್ಪೆರ ಒಂತದಾಲ ಮಲ್ಲ ಮಟ್ಟದ ಅಂದದಾಲ ಎಲ್ಲೂರ್ದ ಎಂಕಪ್ಪಿ ಅಮ್ಮೇರ ಪುದಾರ್ ಹೊಣ್ಣೇರಾವೆ ಯಾರು ನೋಡೊಂದಿಜ್ಜಿ ಊರ್ದಾಕ್ಲೆ ಗೊತ್ತಿಜ್ಜ ನೀರೇಗೊಲ್ಲ ಮರತ್ತ ಇಜ್ಜಪ್ಪ ಮರತ್ತೇರೆ ಈ ಜನ ನನ್ನ ಸಾಲೆಗ್ ಪೋಪೈತಿ ಜನ ಅಂದು ಪೂರ ಬನ್ನಿ ಅಮ್ಮೆ ಅಮ್ಮೆ ನಂದೆ ಪೋಯರ್ ಬಿಡ್ಪುನೆ ವಾರ ರಡ್ತಿನ ಮತ್ತೆ ಒಂಜಿ ದಿನ ಪೋರ್ ರಜೆ ಅಂದಿ ಆಯ್ ಮೂಜಿನೆ ತರಗತಿದು ಮೂಜಿ ಸರ್ತಿ ಕುಳ್ಳುದಿನೆ ದಾಯೆ ಮೂಜಿನೆ ದಾಯ ಕಲ್ತನ ಯಾವುಜಿ ಒಂಜಿ ವರ್ಷೋಡು ಪೂರ ಕಲ್ತನ ಆಪುನ ಕುಲ್ಲನ ಜಾಗುಂಡತೆ ಒಂಜೇ ಜಾಗ ಕುಲ್ಲೇರೆ ಕುಲ್ಲು ಕುಲ್ಲು ಕುಳ್ದ ಈತ್ ಗುರಿ ಆತನ ಕಡೆ ಪೆಲ್ಲಿದೆಲ್ಲ ಕಾತನ ಇತ್ತೇನ್ ಖುಷಿ ಆಗ್ಬೋದು ಗುರಿ ಯಾವ್ದಾ ಯಾವ ಯಾವುಲ್ ಪೂರ ಕಲ್ಪನ ಲೆಕ್ಕದ ಕಲ್ತನ ಯಾವ ನಿಂಜ ಕಲ್ತನಕಲ್ ಏರು ತುಕ ನಮ್ಮ ಊರು ಒಂಜಿ ಉದ್ದಾರ ಆತಿನಕಲೇನು ಒರಿಯಾನು ತೋಜಲ್ಲ ಅಮ್ಮೆ ಮಾರೆ ಜೋಗಿ ಮತ್ತೆ ಕಲ್ಪು ಪೋವನ್ಪುನು ಕಲ್ಪಡು ಕಲ್ಪಡು ವಾಡು ಕಲ್ಕೊಡು ಇದ ಯಾರು ಕಲ್ತದೇನೆ ಬೆಂದಿರ್ದಲ್ಪ ಕಲ್ಕೊಡು ಯಾನು ಕಲ್ತದೇನಾ ಈರು ಕಲ್ತಜಿಲ್ಲ ಈರ್ನ ಯಾನು ಕಲ್ತದೇನಾ ಯಾನು ಈತು ಮಾತ ಮೂಲು ಬೇಲೆ ಅನ್ಪಿಜ ಈತು ಮಾತ ಪುದಾರಿಜ ಹೆಂಗ ಕಲ್ತಜಿನಲ್ಲ ಮಾತ ಕಲ್ತದೆ ಅಪ್ಪಣೆಂದದಾಲ ತವ ಒಂತ ಲೆಕ್ಕದ ಏತು ಬೋಡ ಆತಿ ಲೆಕ್ಕೊರ್ದು ಜಾಸ್ತಿ ತಿಂದ ಅಜೀರ್ಣ ಪೂಜ ಅಜೀರ್ಣ ಎಂಚಿನಿಂದೆ ಅಮ್ಮೇರಿ ಇರು ಏಪಲ ನನ್ನ ಸಾಲೆ ಇರು ಎಂಚಿನ ಲೆತ್ತಿನ ಎಂಚಿನ ಯಾನ್ ಲೆತ್ತಿನ ಈ ಓಡೆ ಪುಣೆ ಐತೆ ಯಾನ್ ಸಾಲೆಗೆ ಓಡೆ ಕೊಡ್ಸಿ ಸಾಲೆ ಸಾಲೆ ಇತ್ತು ಇತ್ತು ಬೇಕದ ಯಾನ್ ಪೋಪೆ ಯಾನ್ ಪೋಪೆ ದಾ ಅಲ್ಪ ಎರ್ಲೆಗ್ ಮಾತ ಬೈ ಬಾಡ್ರು ಎರ್ಲೆಗ್ ಬೈ ಬಾಡ್ರೆ ಎತ್ತಿನ ಇರು ಬಾಡ್ಲಿ ಎರ್ಲೆಗ್ ಪಂತಿ ಬೇರೆ ಒಂದು ಬಲ ಮಾರೆ ದಾನ ಸೊಕ್ಕುದ ಸಿರಿ ದಾನ ಸೊರ್ಕುದ ಸಿರಿ ಗುಣಗಚ್ಚಮದ ಬೋನೋ ಏನ ತತ್ತಿಂಡ ಗೆರುವೆ ಬೋನ ಬಂದಿಗಿಲೋ ಮಾರಿ ಪತ್ತಿನೇ ಒಳ್ಳೆ ಚುಚ್ಚಿದ್ದು ಸೈತ ಬೇರೆ ಅಮ್ಮೆ ಯಾನು ಒಳ್ಳೆ ಚುಚ್ಚಿನ ಸೈಪುನ ಒಳ್ಳೆ ಚುಚ್ಚಿನ ಒಳ್ಳೆ ಚುಚ್ಚಿನ ಮಾತೆಲ್ಲ ಸೈಪುಜಿ ರಾಯ ಸೈಯೋ ಒಳ್ಳೆ ಒಳ್ಳೆ ಚುಚ್ಚಿನ ಹೀರೆಗೆ ಖರ್ಚು ಹೆಚ್ಚ ಒಳ್ಳೆ ಚುಚ್ಚಿನ ಜಾಗಕ್ಕೆ ಬಂಗಾರ ತಾರೆತ್ತು ಪೂಜೆ ಹುಡ್ಗೆ ಇರ ಇಪ್ಪುನೆ ಒಂಜಿ ಉಂಗಿಲ್ಲ ಇಲ್ಲ ತಾರೆತ್ತು ಎಂಚಿನ ಪೀರೆ ಬುಕ್ಕ ಯಾನ್ ಈ ಆಯೋ ಸಾಲೆ ಬದು ಕಲ್ತು ಒಂದು ಸಾಲೆ ಇರ್ಬೋದು ಈತ ಕಲ್ತನೆ ಮೂಜಿ ನೇಲಕ ಮೂಜಿ ಸರ್ತಿಗಳು ನಂಗಿನ ಮುದ್ದೆ ಆಮೇಲೆ ಆಮೇಲೆ ಎಂಕ ಯಾಪಲ ಯಾಪಲ ಅಂಚಿನೆ ಯಾ ಬಲ್ಪಗೆ ಏಳರಕ್ಕೆ ಬಿದಾಡುವೆ ಸಾಲೆಗೆ ಪತ್ತಾರೆ ಗಡಪುಣ್ಣು ಯಾನ್ ಪೋಪೆ ಅನ್ನು ಪೋ ಯಾನ್ ನಿನ್ನ ಅಮ್ಮೆ ಪಣೊಂದುಲ್ಲ ಈತ ಬೇಗ ಫೈರವಲ್ಲಿ ಅಮ್ಮೆ ಪಣೊಂದುಲ್ಲ ಅಂಡೆ ಇತ್ತೆ ಎನ್ಮರನ್ ಎಂಕ ಎತ್ತೋಡಿಯ ಬೇಗ ಈ ಎತ್ತ 10 ಗಂಟೆ ಹಿಡಿದು ಬೊಕ್ಕ ಬೋಂಡಾಂಡು ರಡ್ಡು ತರಗತಿ ಆವಾಡು ಈ ರೆಚ್ಚಿನ ಪತ್ತಾರೆ ಪತ್ತಾರೆ ಪೊಂಡೆಂದೆ ಅಮ್ಮೇರೆ ಪತ್ತರೆಗೆ ಅನ್ನು ಪೋಯನ ಬುಕ್ಕ ಏನನ್ನು ಬೊಲ್ಪು ಪಿದಾಯುಂತ ಬೇರಿ ಅಂದ ಪತ್ತರೆಗೆ ಈ ಪೋಯಣ ನಿನ್ನನ್ನು ಬೊಲ್ಪುಗು ಪಿದಾಯುಂತ ಈ ಪತ್ತರೆರ್ದು ಬೊಕ್ಕನೇ ಫೋಡು ಓ ಪತ್ತರೆರ್ದು ಬೊಕ್ಕ ಪೋಯಿಜೆ ಅಂದಾನ ಬೈಯಾಗ ಬಣ್ಣಾಗ ನಿನ್ನ ಯಾನು ಪಿದಾಯುಂತವೆ ಓಡೆ ಮುಟ್ಟ ಪೆದಾಂಬಿಯೇ ಜನ ಯಾವ ಮೇ ಒಂತೆ ಓದನೆ ಯಾವ ಒಂತೆ ಓದನೆ ಒಂದು ಅಲ್ಪ ಒಂತೆ ನಂಡದೆ ಪೋಣ ಸದರ್ ಒಂಜಿ ಪಾಠ ಮುಗಿದ ಪುಂಡಿ ದಾ ಬಾಲೆ ಒಂತೆ ದುಂಬುದಕ್ಕಲ ಮಾತ ಇತಿಹಾಸನು ಮಾತ ದುಂಬುದಕ್ಕ ದುಂಬುದಕ್ಕಲ ಮಾತ ಪೂರ ಕಲ್ತದೆ ಮಲ್ಲ ಜನ ಆತನೆ ದುಂಬುದಕ್ಕಲು ಪಾಲೆಡು ನೊಂದಿತ್ತಾರೆ ಈರ್ದೆ ಬಟ್ಟಾಲ್ಡು ಉಂಪುನೆ ಕಾಲ ಬದ ಕಾಲ ಬದಲಾಯಿಲೆಕ್ಕನೆ ಉನೋಡಾಪುಂಡು ಆಯ್ ಇಮ್ಮಡಿ ಪುಲ್ಕೇಸಿ ಏತು ಸಾಲೆಗೆ ಹೋತೆ ಇಮ್ಮಡಿ ಪುಲ್ಕೇಸಿ ಬೊಕ್ಕ ಇಮ್ಮಡಿ ಪುಲ್ಕೇಸಿ ಚಾರ್ ಮಾಡಿ ಚಾರ್ ಮಾಡಿ ಇಮ್ಮಡಿ ಪುಲ್ಕೇಸಿ ಒಂಡುದೂರಿ ಇತಿಹಾಸ ಹುಡುಲೆ ಅವು ಸಮಾಜೋಡ್ ಬರ್ಪುನಿ ಇಮ್ಮಡಿ ಪುಲಕೇಸಿ ಅವು ಗೊತ್ತು ನಿಂಗೆ ಗೊತ್ತುನಾ ಆಯ್ ಶಾಲೆಗೆ ಗೊತ್ತೇನೆ ಪೋತಿಜೆ ಆಯ್ 4ನೇ ತರಗತಿ ಮಾತ್ರ ಕಲ್ತದ್ದು ಬೊಕ್ಕ ನನ್ನ ಶಾಲೆಡ್ ಕಲ್ಪ ಬೇರೆ ಅವು ಅಂಚನೆ ಜಾಸ್ತಿ ಕಲ್ಪ ಅಂದ್ರೆ ಸಾಧನೆ ಮಲ್ತುದೇರಂದು వండుದು ಕಲ್ಪವನು ಚರಿತ್ರೆಗೆ ಸೇರಿದ ಜರ ಏರು ಐದು ಬೊಕ್ಕ ಬೇರೆ ನಮ್ಮ ನಾಲ್ವಡಿ ಚಾಮರಾಜ ಒಡೆಯರ್ ಅರಿಯತ್ ಬೋತೇರಿಯ ಶಾಲೆಗೆ ಮಲ್ಲ ಅಲ್ಪ ಅರಮನೆ ಕಟ್ಟದ ಜರ ಮೂಕುಲು ಪೂರ ಬರ ವಿದ್ಯೆ ಅಂಚಿನ ಸಾಧನೆ ಮಲ್ತದೇರಿಯ ಈ ನಿನ್ನ ಎಂಜಿ ಮಗೆ ಅದು ಮೋಕ್ಷ ಇಡುವನ್ ಆಯ್ತು ಗೊತ್ತುಂಟ ಏತು ಬೋಡು ಆತು ಕಲ್ಪು ಯಾವು ಲೆಕ್ಕುರ್ದು ಜಾಸ್ತಿ ಕೊಲ್ತದ್ದು ಒಟ್ಟಾರೆ ಮಂಡಲ ಶಾಲೆ ಬೋರ್ಡ್ ಎಂಕು ಹಾ ಯಾನ್ ಪೋಪೆ ಎಂಕ್ ಇಮಾಂಡ್ ಬೋರ್ಡು ಆಪೆದೊರು ಪೋದು ಅಲ್ಪ ಪೊಯ್ಯದೊರು ಮತ್ತೆ ಬೆದ್ದು ದುಡ್ಡು ಮತ್ತೆ ಅಲ್ಪ ಏರುಂಡು ಬೋಡ್ಚಿ ಬೇ ಬೋಡಿ ಬೋಡಿ ಎಂಕ್ ಬೊಕ ಮೂಲೆ ಸಯ್ಯರನ ಯಾನೋರಿಯನ ಮೂಲು ನೀರು ವರಿಯ ಕೊಲ್ಲುಲೆ ಮುಲ್ಪ ಎಂದು ನೀರಾಗಿದ್ದಾರೆ ನೀರಗಾರೆಟ್ ಮತ್ತ ಏ ಯಾರ್ ಬೇ ನೀರಗಾರೆಟ್ ನೀರಗಾರೆಟ್ ಯಾರ್ ಮತ್ತ ಬತ್ತಿರ ಲೆಕ್ಕ ಲೆತ್ತು ಆತಿರ ಬಯ್ಯಾಡು ನಿಂಗು ನಾ ತೆಗ್ದಾನ ಒಟ್ಟುಗು ಅಕ್ಕಲಿತ್ತನ ನನ್ನ ಮಗೆ ಇತ್ತಿಲೆ ಕಾಪುಣೆ ಈ ತಿಲೆ ಕಾಪುಣ ದಾ ಲೆಕ್ಕದೇನು ಕಲ್ಪು ಲೆಕ್ಕದ ಖರ್ಚಿಲಾಪುಣ ಪಗ ನಂಗೆ ನನ್ನ ಬೊಕ್ಕ ಪಿದಾಯಿ ಇವ್ರಿಗೂ ಬೋದು ಕಲ್ತದು ಅವಳು ಮತ್ತ ಬೊಕ್ಕ ಪಟಕ ಸೈತಂದಾಂಡ ಅಲ್ತದ್ದು ಪುನಃ ಕಣ್ಣಾಯರ ಎಂಕ ಖರ್ಚು ಎತ್ತು ಇಂದು ಪುರ ಬಂಗಾಟ ಮಗ ಬೋದು ಅಂತ ಕಾಸು ಮಲ್ಪೊಂಡು ಪಿದಾಯಿ ಹೋದ್ ಸೈಲ ಕಾಸು ಮಲ್ಪುಣು ಕಾಸು ಹೆಚ್ಚಿನ ಪಂಪ ಮಾರೆ ಕಾಸು ಮಲ್ಪರ ವಿದಾಯಿ ಇವ್ರಿಗೂ ಬೋಡ್ಚೆ ನಮ್ಮ ಊರು ಡಿಜ ಐಕ್ ಬೋಡ ಫಿನ ವ್ಯವಸಾಯ ಮತ್ತ ವ್ಯವಸಾಯ ಯಾನ್ ಸಾಲೆಗೆ ಹೋಪೆ ಓ ಯಾನ್ ಪೋಪೆ ಹೋಪನೆ ಹೋಪನೆ ಯಾನ್ ಪೋವೆ ಕೊಡ್ತದು ಪತ್ತರಕ್ಕೆ ಬೊಕ್ಕನೆ ಬೋಡ್ ಮೆಲಾನೆ ಪೋ ಸಾಲೆಗೆ ಮೆಲಾನೆ ಸಾಲೆಗೆ ಪೋ ಅಕ್ಕಲ ರಡ್ಡು ತರಗತಿ ಐಕ್ ತುಂಬ ಮುಗಿಯಾಡು ಒಂತೆ ಕಲ್ತನ ಯಾവുಂಬೆ ಅರ್ಥನೇ ಬೇರೆ ಸಾಲೆ ಗಾಡಪುಟ್ಟನಕ ಬೀಜದ ವಾಡಿ ಅಲ್ಪ ಕುಲ್ಲಿಯರೇ ಅಂಡಿ ಇತ್ತೆ ಜೋಕುಲೆಲ್ಲ ಕಲ್ಪೆರ್ ಯಾನ್ ಸಾಲೆಗೆ ಎಂಕ್ ಬೋಡ್ಚಿ ಸಾಲೆಗೆ ಎಂಕ್ ಎಂಚಿನೆಗ್ ಸಾಲೆ ಪೊಕ್ಕಡೆ ಈ ಸಾಲೆಗೆ ಪೋಡ್ಚಿಂದ ಮನ್ನೆ ಅದು ಸಾಲೆಗೆ ಪೋಡು ಅಂದ್ ಬೋಡು ನಂದು ಏಪಲ ಬಾರಿಜಿನ ಬುಕ್ ಎಂಚ ಇಡೀ ಪುಸ್ತಕದೇನು ಮಾತ ಕಲ್ತದ್ದು ತರೆಕ್ ಇಂಜ ಒಂದು ಬೊಕ್ಕ ಎತ್ತ ಜನ ಲೆಕ್ಕೊರ್ದು ಜಾಸ್ತಿ ಕಲ್ತನಕಲು ಮರಲೇರದು ಮಾರ್ಗೋಡಿ ತಿರ್ಗುನೆ ತೂತು ಜನ ಬಜ್ಜೆ ತುಮುನ ತರಬೇನೆ ಬೊಕ್ಕ ಅವೇ ಲೆಕ್ಕೊರ್ದು ಜಾಸ್ತಿ ಜ್ಞಾನ ಅನ್ನದಾಂಡ ಬಜ್ಜೆ ತುಮುನಕ ತರಬೇನೆ ಅಪ್ಪುಲು ಓಡೆ ಅವು ಮಾತ ಬೋಟ ಮಜಾ ಅದೇ ಇರ್ಲೆಗೆ ಬೈವಾಡೊಂದು ಅರ್ಕಂಜಿತಿ ಒಂದು ಪಂತಿ ಬೇರೆ ಒಂದು ಮತ್ತೆ ಮೂಲೆ ಉಪ್ಪು ಪುರ್ಸೋತನಕ ಸಾಲೆಗೆ ಬೋಡು ಬೋಂಡಾಡು ಸಾಲೆ ಪಂತಿ ಬಿರೆ ನಿಂಕ್ ಪಂತಿ ಬಿರೆ ರಾಪು ನಂಕ್ ಎಂಕ್ ಬಿರೆ ರಾಪು ಕತ್ತಿ ಹತ್ತಿರ ಗೊತ್ತಿದ್ದಿ ಕಲ್ಪು ಬೇಯಾನ್ ಕಲ್ಪವೆ ಈರ್ ಕಲ್ಪ ನಿನ್ನೆ ಕಲ್ಪ ಒಂಜಿ ಕೃಷಿಕನ ಮಗ ಕತ್ತಿ ಹತ್ತಿರ ಗೊತ್ತು ಒಂಜಿ ಎಂಚಿನ ಎನ್ನ ಮಗೆ ಅತ್ತ ಎಂಚಿನ ಕೃಷಿ ಕೃಷಿ ಸಾವು ತಿಕ್ಕನಕ್ಲ ಮಾತಾರ ಕೃಷಿ ಕೃಷಿ ದಂಪಿ ದಾಯ್ತುಂಡು ಕೃಷಿ ದಾಲ ಜಲ್ಪ ಬೇರ್ತೆಕ್ ರಡ್ಡು ಬೇಂಡ ಇದೆಲ್ಲ ರಡ್ಡು ಲತ್ತನ್ನದೆಲ್ಲ ದೀತೇರು ಪಾತೇರ್ನಕ ಎನ್ನ ಕೃಷಿ ಅವು ಪೂರ ಆರ್ನೆಗೆ ಮರೆ ಅವು ಏರ್ನ ತಮ್ಮೆ ಬೇತಂಡು ಆರ್ನಂದು ಆರ್ನಂದು ಏಪಂಗುಟ ಬಜ್ಜೈ ಬರ್ದಿನಟ ಬಜ್ಜೈ ದೆಪ್ಪೈರ ಅಮ್ಮೇರ್ ಬರ್ಪೇರ ಅಲ್ಪ ಪುರಾಣಿ ಪುನಿಟ ನಡಪುನ ಮಂತೆರಂದು ಪೂರ ನಮ್ಮ ನಾವು ಎದುರ್ದವು ನಾರಾಯಣ ರಾಯ್ಕುಲ್ ನಾವು ಗೊತ್ತುಂಡೆ ಮೇರ್ನ ಎಂಚಿನ ಮೇರ್ನ ಅಂಬಾಡೆ ಬೇರ್ನ ಐಕು ಜೋಕುಲು ಬೇತೆ ಉಳ್ಳ ನಾಲ್ ಜನ ಉಳ್ಳ ಪಾಲಿಗೆ ಬೊಕ್ಕ ನೆತ್ತಿ ಏರಿ ಅಮ್ಮೆ ಆಯನ ಯಾರ ಎನ್ನ ಮಗನೇ ನಾನು ಅಂಚ ಪನ್ಪೆದ್ದ ಲೋಕ ಉರಿವೆ ನನ್ನ ಸಾಲೆ ಬಯ್ಯ ಊಟ ಉಂಟು ತೋರ್ಸ ಬೇಗ ಬಲ ಮುಳ್ಳು ಪೆತ್ತಲೆಗೆ ಮತ್ತ ಪಂತಿ ಮತ್ತ ಪಾಡ್ಯಾರ ಉಂಡು ಅನೆ ಬರಗೆಟ್ನ I ಬೊಕ್ಕ ಅಂಚ ಮರ್ಲೇರ್ ಲೆಕ್ಕ ಪಾತೇರು ಎತ್ತಂದೆ ಬೊಕ್ಕ ಮರ್ಲಿ ಮರ್ಲಿನಿ ಅಂದ ಮಗೆ ತಮರೆ ಮಗೆ ಅಣ್ಣ ಪನ್ಪಿನ ಪನೋಡ್ಚ ನಮ್ಮ ಇದ ಎಂಕ್ ಗೊತ್ತುಂಡ ಎನ್ನ ಮಗೆ ಊರ್ ದಕ್ಕಲೆ ಗೊತ್ತಾವಡ್ಚ ಆ ಯಾ ನಂಬ ಯಾ ನಾನು ಇಂಗು ದೀದು ಕೆರಿಯರ್ಲ ಯಾ ಇಂಗಿಡಿದ್ರೆ ಸಾಯ್ಪುಂಡ ಇಂಗಿನ ಅಂದೆ ರಡ್ಡು ಕೆಕ್ಕಲ್ ಎಂದತ್ತ ಕೈ ತಡಿ ಕಿತಿಕಲ್ ಕಿತಿಕಲ್ ದಾಡಿ ತಿರ್ಜಿ ದೀದು ಒಂಜಾರೆ ಗಂಟೆ ಇಂಚ ಮಣಿ ಪಂದೆ ಕುಲ್ಲುಂಡ ಅಡೆಗೆ ಕರಾದೆ ನರಮ ಎನ್ನ ಅಜ್ಜೆ ರಂಚನೆ ತ ಸೈದಿನಿ ಓ ಇರ ಅಂಚಕೇರ್ನ ಅರೆ ಅಂಚೆ ವರ್ಷಗೊರ ಅಗೆಲ್ ವಲಸನಗ ಮಾತ ಎಂಕಲ್ ಇರೆತ್ತ ಕೊಡಿಟ್ಟು ಇಂಗ್ ಮಾತ ದಿಯರುಂಡು ಇರ ಅಂಚಕೇರ್ನ ಇಂದು ಅತ್ತಿ ಎಂಕ್ ನೆನಪು ಆಯ್ತು ಎಂಕ್ ಅಂಚ ಇತೆ ಆಯೆ ಎನ್ನ ಮಗೆ ಇತ್ತೆ ಆಯೆ ಇತ್ತೆ 7ನೇ ತರಗತಿ ಉಳ್ಳಿ ಯಾನಿತ್ತೆ 3ನೇ ತರಗತಿ ಮುಟ್ಟ ಪೋಯಿನೆ ಊರುಡು ಈತು ಮಾತ ಕಾರ್ಬಾರ ಮಲ್ತಿಜೆ ಈತು ಮಾತ ಪುದಾರ್ ಮಲ್ತಿಜೆನೆ ಪೋಯಿನವಳು ಮಾತ ಏನನ್ನು ತೆಲ್ಪಿ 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 ಬಂದು ಕೇಂಜೇನ ತೆಲಿಪಿ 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 ಪಂಡ ಯಾನ್ ಅಂಚಂಜಿ ಗಮ್ಮತ್ತದ ನರಮಣಿ ಯಾನ್ ಎನ್ನ ಮಗೆಲ ಎನ್ನ ಲೆಕ್ಕನೆ ಅವಡು ಆಯ ಇನ್ನು ಬೇತೇನೆ ನೇ ಬೊಕ್ಕ ಸಾಲೆಡ್ಬೋದು ಖಾಲಿ ಓದು ನಮಕುಲು ಬೊಕ್ಕಡೆಂದ ನಿನ್ನ ಅಮ್ಮೆ ಆಯ ತಂಬಿಯ ನಮ್ಮ ಎಂದುವೆ ಪಂಡೋಣ ಬೊಕ್ಕ ನಂಗೆ ಗೊತ್ತು ನಮ್ಮ ಮೂಜಿನ ಊಟ ಬೋತು ಜನ ಎಂಕುಲ ಅಪಗ ಪಂತನಿ ಅಂಚನೆ ಅಂಚಿನ ಮಾತ ಕತೆ ಸಾಲೆಡ್ಬೋದು ಗೊಬ್ಬುಡು ಗೊಬ್ಬುಣಬಹುದು ಕಸರತ್ತು ದೀಪುನು ದಾಯ ಅವಳ ಗೊಬ್ಬುದು ಮೈಕೈನ ಮಾತ ಬಂಗವಾರ ಭಾವನೆಕ್ ಇಲ್ಲ ಮತ್ತ ತೋಟಕ್ಕೆ ಮತ್ತ ಗೊಬ್ಬರದ ಮುಣದಾಂಡ ಒಂಜಿ ಹಳ್ಳಿದ ಬೇಲೆದಾದ ಅಂದ್ ಬೊಕ್ಕದ ತಲೆಮಾರದಕ್ಕಲೆ ಗೊತ್ತಾವಡ್ದ ನೈನ್ ಮತ್ತ ಕಲ್ತೊಂಡೆಡ್ಡೈತಿ ಆರೋಗ್ಯ ಎಡ್ಡೆ ನಮ್ಮ ಬುದ್ಧಿವಂತಿಗೆ ಬುದ್ಧಿಶಕ್ತಿ ಬೆಲೆ ಬೊಲೆ ಪೂಜ ಪಂಡ ಅರ್ಥ ಪಂಡ ಖಾಲಿ ಓದುನ ದಾವ ಪೂಜಿ ಖಾಲಿ ಓದುಂಡು ಏರು ಖಾಲಿ ಓದುದು ಯಾರು ಪುರಂದರದ ಸೇರುವರಿ ಮಲ್ಲ ಜನ ತೇರು ಉಂಡ ಬೊಕ್ಕ ಬೇತೆ ಏರಿ ಮಲ್ಲ ಜನ ತೇರು ಓದುದು ಐಕೆ ತೆರಿದಿನ ಒಂಜಿ ಪಂತ ಜೇರ ಸುಜಲಂ ಸುಫಲಂ ಮಲಯದ ಶೀತಲಂ ಅವು ಇಚ್ಚಿದ ಅವು ಪಂತೇರಕಲು ಪಂಡ ಎತ್ತು ಬೋಡ ಆತೇ ಓದುಡು ಐಕೆ ಮೂಜಿನ ಮುಟ್ಟ ಬೋಂಡ ಆತೆ ಗೊತ್ತಿಲ್ಲ ಯಾ ನಾವು ಆಪುಂಡ ಆವಾಡು ಅಂಡದು ಯಾನ ಬರ್ಪ ಎಂಕಂತ ಬೆತ್ತಲೇನು ಮತ್ತದು ಏರುಂಡು ಸರಿ ಕರಿದ ಸಮಯರಿಗೆ ಕಲ್ಪು ಬಿಜಿಗೆ ಬತ್ತಿರಾಡಿಗೆ ಒಂದು ಉತ್ತರ ಪತ್ರಿಕೆ ಉತ್ತರ ಕ್ರಿಯೆ ಉತ್ತರ ಕ್ರಿಯೆ ಅತ್ಯ ಉತ್ತರ ಪತ್ರಿಕೆ ಕಾಕಾಜಿ ಬರ್ಯಾರ ಉತ್ತರ ಕಾಕಾಜಿ ಪೂಜೆ ಮಲ್ಪಾಯಿನಿ ಎಂಚಿನ ಪೂಜೆ ಮರೆದ ಕೊಡಿಕ ಮಂಜಲ್ ಮತ ಮುಟ್ಟ ಒಂದು ಎಂಚಿನ ಈ ಎಂಚಿನ ಒಂದು ಮದಿಮೆ ದಾಕಜಿ ಕೊರಿಯರ ಬಿದ್ದಾನೆ ಅತ್ತೆ ಮದಿಮೆ ದಾಕಜಿದ ಕೊಡಿಕ ಮುಟ್ಟ ಇಲ್ಲಕ ಮತ್ತ ಅರಸಿನ ಕುಂಕುಮ ಮುಟ್ಟದಿ ಅವು ಪೂಜೆದ ಬಟ್ರೇಡ ಪಂಡದ ಮಲ್ಪಾಯಿನಿ ಇನಿ ಪರೀಕ್ಷಾ ತಾ ಇನಿ ಪರೀಕ್ಷೆ ಬಿದ್ದಾನೆ ನಿಂಕ್ಲ ಇಂಗೆಲ್ಲ ಎನ್ನ ತರಗತಿದಿ ಶಾಲೆಗೆ ಮತ್ತು ಹೆಚ್ಚಿನ ಪರೀಕ್ಷೆ ಇರ್ಪುನ ಈಗ ಬರ್ಪೆ ಹೆಚ್ಚಿನ ಈ ಚರ್ತ್ಲೆ ನಿಕ ಅವು ಪ್ರಶ್ನೆಗೆ ಉತ್ತರ ಗೊತ್ತಲ್ಲ ಅವು ಪ್ರಶ್ನೆ ಮಾತ ಗೊತ್ತು ನಿಂಕ್ ದಾ ನಾ ತಗೋತುಂದ ನಾ ಯಾನ್ ಕೇನ್ ಬೇ ಉಂಟು ಚೆಕ್ ಎಂಕಲ್ನ ಎದುರು ಗುಳ್ಳಿಯರೆ ಅವು ಗೋಡೆದಿಲ್ಲ ಕಾಪುಂಡು ಎಂಕ್ಲೆಗ್ ಬರ ಏನ ತೋಜು ಗುರುಕುಲು ಬೊಕ್ಕ ಐನು ಆರನ್ನ ಬರೆದು ಎಂಕ್ಲೆ ಎಕ್ಕಲ್ ತೆಕ್ಕಲ್ ತನಕ ಆ ಜನ ಒಚ್ಚಿದ್ದು ಕೂಡ ಬೇತೇನೆ ಬರೆದು. 18ನೇ ಬಾರಿಗೆ ಭಾರತಕ್ಕೆ ದಾಳಿ ಮಾಡಿದವ ಯಾರು? 18ನೇ ಬಾರಿಗೆ ದಾಳಿಯನ್ನು ಮಾಡಿದವ ಯಾರು? ಅದು ಅಬಕಾರಿ ಇಲಾಖೆ. ಅಬಕಾರಿ ಇಲಾಖೆ ದಾಖಲು ದಾಯಿಗ್ಯಾ ಬೊಕೆ ಪಂಡ 18 ಬಾರಿಗೆ ದಾಳಿ ಮಾಡಿದವರು ಯಾರು? 18 ಬಾರಿಗೆ ಭಾರತಕ್ಕೆ ದಾಳಿ ಮಾಡಿದವ ಯಾರು? ಅವು ಹಾಕಲಿ ಯಾರು? ಆ ಬಾರಿಗೆ ಬೊರ್ಚಿ ಬೊರ್ಚಿ. 18 ಬಾರಿ ಭಾರತಕ್ಕೆ ದಂಡೆತ್ತಿ ಬಂದವ ಯಾರು? 18 ಬಾರಿ ಯಾರು? ಗೊತ್ತುಜಿ ಗೊತ್ತುಜಿ. ಗಜನಿ ಮೊಹಮ್ಮದ. ಗಜನಿ ಮೊಹಮ್ಮದ್ 18 ಬಾರಿ. ಪೂಜನೆ ಗಜನಿ ನಿನಿ ಪೂಜನೆ ಅವು ಹತ್ತು ಮಾರ ಗಜನಿ ಮೊಹಮ್ಮದ್ ಬಂದದ್ದು ದುಂಬುದೆ ಆಂಡ. ಆ 18 ಬಾರಿ ದಂಡೆತ್ತಿ ಬಂದದ್ದು ಯಾಕೆ? ಅದು ದಂಡು ದೋಸೆ ಮಾಡ್ಲಿಕ್ಕೆ. ಅದು ಒಮ್ಮೆ ಕೊಂಡಿದ್ರೆ ಸಾಕಾಗುದಿಲ್ಲ, ಅದಕ್ಕೆ 18 ಬಾರಿ ಬಂದದ್ದು. ಮಲ್ಲ ದಂಡಾಧಿಪತ ತುಂಡು ತುಂಡು ಮಲ್ತುಕೊಂಡು ಇನ್ನ ಇಂಚಿನ ದಂಡು ಮಾರೆ. ದಂಡು ದೇತೊಂದು ವರ್ತಿಗೆ ದಂಡು ಬಂದ ಸೇನೆ ಸೇಮೆ ಸೇಮೆ ಸೇನೆಯ ಅಂಚ ಸೇನೆ ನಾ ಒಂಜಿ ಕಾಲಾಳು, ಐದಕ್ಕ ರಥ, ಐದಕ್ಕ ಕುದುರೆ, ಐದಕ್ಕ ಆನೆ, ಐದಕ್ಕ ಆಯುಧ ಬತ್ತದ ಸೈನಿಕರು, ಅವು ಪೂರ ಐಕ್ ದಂಡು ಒಂದು ಅನ್ಪು. ಇಂದ ತೊಂದು ಬತ್ತನಿ 18 ಸರ್ತಿ, ಒಂಜಿ ರಡ್ಡು ಸರ್ತಿ ಅತ್ತ 18 ಸರ್ತಿ ಅವರ್ಚಿ. ಅವು ನಿಕ್ಕ ಗೊತ್ತಿಜ್ಜಿ ನಿಕ್ಕ ಇಟ್ಟು ಈ ಸರ್ತಿ ಈ ಪಿದ ಪಿರಬೂರಿಯ ಕುಳ್ಳು ಈ ಪಿರಬೂರಿಯ ಪಿರಬೂರಿಯ 18ನೇ ಪ್ರಶ್ನೆಗೆ ಉತ್ತರ ಗೊತ್ತುಂಡ? ಗೊತ್ತಿಜ್ಜಿ. ಕೆಂಪುಕೋಟೆ ಮಾತು ಗೊತ್ತುಂಡ? ಅಂಕ ಪೂರ ಗೊತ್ತುಂಡು. ಕೆಂಪುಕೋಟೆ ಎಲ್ಲಿಂಟು? ಕೆಂಪುಕೋಟೆ ಕೆಂಪುಕೋಟೆ ಲಲಿತ ಕಾಲದಲ್ಲಿ ಉಂಟು. ಕೆಂಪುಕೋಟೆ ಎಲ್ಲಿ ಉಂಟು? ಲಲಿತ ಕಾಲದಲ್ಲಿ ಕೆಂಪು ಕೋಟೆ ಅತ್ಯ ಮರ್ಲ. ಕೆಂಪು ಕೋಟೆ ಗೊತ್ತುಜ್ಜಿ. ಕೆಂಪು ಕೋಟೆ ಗೊತ್ತುಜ್ಜಿ ದೆಹಲಿಯಲ್ಲಿದೆ. ಗೊತ್ತಂಡ? ಆ ಬುಕ್ಕಂಜಿ ಗೊತ್ತುಂಡ? ಗೊತ್ತುಜ್ಜಿ. ಜಲಿಯಾನ್ ವಾಲಬಾಗ ದುರಂತ ಎಲ್ಲಿ ಆಯ್ತು? ಅದು ಎಂಚಿನ ಜಲಿಯಾನ್ ವಾಲಬಾಗ ದುರಂತ ಎಲ್ಲಿ ಆಯ್ತು? ಜಲೀಲಿ ಜಲಿಯಾನ ವಾಲಬಾಗ ದುರಂತಯ ಅದು ಬಲ್ಲಾಲ್ ಬಾಗಿನಲ್ಲಿ ಆಯ್ತು. ಬಲ್ಲಾಲ್ ಬಾಗಡಿ ಏರಿಯಾ ನಿನ್ನ ಅಮ್ಮೇನ? ಹೆಂಗ್ ಗೊತ್ತನೆ ಮಾರ್ರೆ ಓಲುಂದ್ ಮಾಡಿದ್ದು. ಜಲಿಯಾನ ವಾಲಬಾಗ ದುರಂತ, ಜಲಿಯಾನ ಬಲ್ಲಾಲ್ ಬಾಗ ದುರಂತ, ಜಲಿಯಾನ ವಾಲಬಾಗ ದುರಂತ ಮಾರೆ. ಸ್ವಾತಂತ್ರ್ಯದ ಪ್ರಥಮ ಸಂಗ್ರಾಮ ಯಾವಾಗ ಆಯ್ತು? ಗೊತ್ತಿಲ್ಲ. ಅವಳ ಗೊತ್ತಿದ್ಯಾ? ಬರ್ಚಿ. ಭಾರತದ ಮೊದಲ ಗಣಿತಜ್ಞ ಯಾರು? ಗಣಿತಜ್ಞ ಗೊತ್ತುಂಟು. ಭಾರತದ ಗಣಿತಜ್ಞ ಯಾರು? ಭಾರತದ ಗಣಿತಜ್ಞ ರಾಮುಲು ಮತ್ತು ಜನಾರ್ದನ. ಸಿ ವಿ ರಾಮಾನುಜನ್. ಗಣಿತ ಗಣಿತಜ್ಞರು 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 ಬಂದ ನನ್ನ ಗಣಿ ಬಂದ ಓವು ಮರ್ಲ. ಗಣಿ ಗಣಿ ಬಂದ ಓವು ಮಣ್ಣದೊಲ ಒಕ್ಕುನ ಗಣಿ ಅತ್ತು. ಗಣಿತ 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 ತಜ್ಞ. ಗಣಿತ ತಜ್ಞ ಯಾರು? ಗೊತ್ತಿಲ್ಲ. ರಾಮಾನುಜರು. ಗೊತ್ತಾಡತ್ತ? ಕನ್ನಟಿ ಅವು ದಿಂಜ ಕಲ್ಪುನ ಜೋಕುಲ್ ಅಂತೇನೆ ಕನ್ನಟಿ ತರಬೇನೆ ಅಪ್ಪ ನೆಂಕ್ ಓದೋದೋದೋದೋದೋದೋ ಮಂಡೆ ಹೋತಿದ್ಯಾ ಬಯ್ಯಾನಗ ಮಂಡೆ ಬರ ದಿನ್ನ ಇಲ್ಲ ಕಾಪುನ ಬರಿಟಿ ದತ್ತಿ ಇದಕ್ಕೂ ನೋಡು ಬಯ್ಯಾಡ್ ಬೊಕ್ಕದಲ್ಲದ್ದೆ ಬಯ್ಯಾಡ್ ಸಾಲ ಹಿಡ್ದು ಬೋಪತಾ ಎಂಚಿನ ಬೊಕ್ಕ ದಿನ ಆಯ್ರಿ ಎಂಜಿನ ತುಮ್ಮಣ್ಣ ಎಂಕ ಎನ್ನ ಅಮ್ಮಿಯವರ ಬಟ್ಟಿಗೆ ದೊಂಕು ದೊಂಕು ದೊಂಕುದು ಗೊಬ್ಬರ ಕುಡ ಮಂಡೆಗೆ ಬರ್ತಾರೆ ನಾನು ತುಂಬಂದು ಬೋಪುಜ ಗೊಬ್ಬರ ಪುರ ತುಮ್ಮನ ಪ್ರಯಾಣ ಮಾರ ನಮ್ಮ ಆ ಜನ ಅಮ್ಮೆ ತುಂಬಾ ಉಂಡು ಆ ಜನ ತುಂಬಾ ಉಂಡು ನಿನ್ನ ಆನೆ ಬರನೆ ಆತಿ ಓ ಲವ್ಲ ಒಂಜಿ ಬಣ್ಣ ಉಂಡು ಮಾರೆ ಬಣ್ಣಕ್ಕೂ ಕೈ ಮುಗಿದು ಪೋಯಿ ನಮ್ಮ ಪರೀಕ್ಷೆ ಪೋಪನತ್ತ ಪರೀಕ್ಷೆ ಪೋದು ಚೆಂಡೆ ಹೊತ್ತೊಂದು ಚೆಂಡೆ ಎತ್ತ ಮಾರೆ ಅವು ಅವು ಎಂಕ ತಿನಿಯರ ಬೊಕ್ಕ ಪರಿಯರ ಅಂದ ಪರೀಕ್ಷೆಗೆ ತಿನಿಯರ ಪರಿಯರ ದಾಲ ಒಂಜಿ ಪುಸ್ತಕ ಮಾತ್ರ ಎಂಕ ಸಜ್ಜಿಗೆ ಬುಲ್ಪು ಸಜ್ಜಿಗೆ ಏರ್ ಮಲ್ತೀನಿ ಏರ್ ಮಲ್ತೀನಿ ಏರ ಅಮ್ಮೇರ್ ಬೇಯ್ಪದಿ ಪೇರ ಸ್ವಾಮಿ ದೇವನೇ ಲೋಕಪಾಲನೆ ತೇ ನಮೋಸ್ತು ನಮೋಸ್ತುತೆ ಕ್ಷೇಮದಿಂದಲೇ ನೋಡು ನಮ್ಮನು ತೇ ನಮೋಸ್ತು ನಮೋಸ್ತುತೆ ಜಯ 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 ಜಯ. ಸೇಮೆ ತಿನ್ನಲಿದ್ದು ಮನೆ ನಾಗಕ ಸೇಮೆ ತಿನ್ನಲಿಗೆ ಪ್ರೇಮದಿಂದಲೇ ಸೇಮ್ ಸೇಮೆ ತಿಂದೆ ಸ್ವಾಮಿ ದೇವರೇ ಈ ಸರ್ತಿ ನನ್ನ ಮಿತ್ತು ಮಾಡಲಿ ಅಯ್ಯೋ ಈ ಸರ್ತಿ ಪರೀಕ್ಷೆ ಮಿತ್ತು ಬೂರ್ ನಾವು ಸ್ವಾಮಿ ದೇವರೇ ಅಯ್ಯೋ ಈ ಸರ್ತಿ ಅನುಲ್ಲ ಮಿತ್ತು ಮಾಡಿದ್ರ ದೇವರೇ ಎಲ್ಲರ ರೊಕ್ಕ ಕೈ ಮುಗ್ಯಾಯ ನಮ್ಮೇರಿ ನನ್ನ ಕೇಳ್ಬೇರೆ ದೇಬೇರಿದೆಲ್ಲ ಪರಕೆ ಅನ್ಪು ಜನ ಪರಕೆ ಬರ್ತು ಮಾರೆ ಬಂಗಾರ ಪರಕೆ ಬಂದ ದಾದಾದ ಬರ್ತು ಸ್ವಾಮಿ ದೇವರೇ ಎಂಕ್ ಏನನಿ ಮೇನಾತ್ ಮಿತ್ ಪಾಡ್ಜಿಲ್ಲ ಅವು ತಿರ್ತೊಂಜಿ ಬಗೆ ಪಾಡೊಚ್ಚಿ ದೇವರೇ ಏನಂಜಿ ಈ ಸರ್ತಿ ಒಂಜಿ ಬಿತ್ತು ಪಾಡ್ಲೆ ನಾನಮ್ಮನೆ ಓದುದೆ ಮಾರೆ ಅಂದ ಈ ಓದು ಎಡ್ಡೆತ ಎಡ್ಡೆತ ಇವತ್ತು ಬೇಗ ಬರ್ಪ ಸಾಲಿಗೆ ಮುಲ್ಪ ಹೊತ್ತದು ಗೊಬ್ಬುನು ಮಾತಾತ ಎನ್ನ ಅಮ್ಮೆ ನನ್ನ ಅಲ್ಪ ಕಡ ಓಲ್ ಮಾರೆ ಗೊಬ್ಬರ ಗೊಬ್ಬರ ಜೋಕುಲ್ ನೊಟ್ಟು ಗೊಬ್ಬರ್ಲ ಬುಡುಪು ಜೇರ್ ಮಾರೆ ಗೊಬ್ಬಿ ಅಂದ ಏರಲ್ಲ ಪೋದು ಪನ್ಪೇರು ಇಲ್ಲ ಅಮ್ಮೆರಡ ಆ ಜನ ಮಿತ್ತದ ಕೋನೆಡಿ ನನ್ನ ಒರಿಯಾನೆ ಪಾಡ್ದು ಬಾಕಿಲ್ ಪಾಡ್ನು ಮಾರೆ ಅಂದ ಅರ್ಲಪ್ಪೀರ ಆರ್ತಿರ್ತು ಈತ ರಾಶಿ ಪುಸ್ತಕನು ಓದವನು ಮಾರೆ ಏನಡ ಒರಿಯಡನೆ ಕಾಂಡೆಡ್ದ ಕತ್ತಲೆ ಮುಟ್ಟ ಓದು ಓದುದು ಎನ್ನ ಕಣ್ಣದಾದೆ ಕಾವು ಓದುದು ದೊಂಡೆದ ಪಶ ಅಜಾಜಿದು ಬಯ್ಯಾನಗ ಸೊರನೆ ಇಜ್ಜಿ ಪಶಾಜಿ ಅಂಚಾನೆ ತಾ ಕರಿನ ಸರ್ತಿ ನಿಕ್ಕೆ ಏತ ತಿಕ್ಕದಿನಿ ನಿಕ್ಕ ನೂದೆಟ್ಟು ನೂದು ತಿಕ್ಕು ಇಜ ನೂದೆಟ್ಟು ಅಂಜಿ ಇಂಬೆ ಕರ್ಮದ ಎಂಬೆ ಕಲ್ಪುನಿ ಮೇ ಪಂಡನ ಅರ್ಥ ಆಯಗತ್ತು ಎಂಬೆ ಅಂಕಲ್ ನಂತು ಉಸಾರ್ ಎಂಬೆ ಎಂಕ ಎಂಬೆ ಕಲ್ಪುನಿ ಎಂಕ್ಲಿನ ಕುಲ್ಲು ಸಾರ ಬಿಡ್ಪು ಜಲ್ಪ ಅವನನ್ನು ನೋಡಿ ಕಲಿ ಅವನನ್ನು ನೋಡಿ ಕಲಿ ಮುರಣಿ ಮುರಣಿ ಅನ್ಬಿಡು ನಿನಗೆ ತಲೆ ಅದಕ್ಕೆ ಹತ್ತದಿಲ್ಲಲ್ಲ ಅವನದಲ್ಲಿ ಕುಪ್ಪಿಯಲ್ಲಿ ಉಂಟಲ್ಲ ಕುಡಿ ಅವನದು ಅವನ ಕುಂಬಿಯಲ್ಲಿ ಕುಪ್ಪಿ ನೀರು ಕೊಂಡಬೇಕಾ ಅವನದನ್ನು ಕುಡಿ ಕುಡ್ದಾದ್ರೂ ಎಡ್ಡೆ ಅಲ್ಲ ಬಂತು ಅಂದು ಎಂಟು ಕರ್ಣ ಸರ್ತಿದ ಪರೀಕ್ಷೆದ ಬಾರಿ ಬೇಜಾರು ಒಂಜಿ ಕಮ್ಮಿ ಆತಂದೆ ಅಂದ ಒಂಜಿ ಕಮ್ಮಿ ಆತ ಒಂಜಿ ಕಮ್ಮಿ ಆಯ್ತು ಬೇಜಾರು ಎಂಕ್ ಒಂಜಿಲ್ಲ ಎಂಕ್ ಬೇಜಾರುಂಡ ಐಕೆ ಅನ್ಬಿಟ್ಟು ಸಾಲೆಯಲ್ಲಿ ಪೋಯ್ ಪೋಯ್ ನನ್ನ ಯಾನ ಅಲ್ಪ ಎನ್ನ ಎದುರು ಎನ್ನ ಕೈತಾಲ್ ನಿನ್ನ ಕುಲ್ಯಾರ ನಿನ್ನ ಕೈ ತೋಜಾವ್ ತೋಜಾವ್ ನನ್ನ ಅಂಚಪುರ ತೋಜ್ ಪಾರೆ ಬಂಗ ಬತ್ತದ ಕಲ್ಪೋಡು ಬಂಗ ದಾಲ ಜೋಕುಲ್ಪುರ ಅಂತ ತೂದು ಮಣಿಪಂದಗುಲು ಪರೀಕ್ಷೆ ಬರೆಯರ ಬೋದಿತ್ತೆ ಫಲಿತಾಂಶ ಬರೆಯರ ಅಂತ ಅವು ಎಂಕ್ಲು ಉಂಡ ಎಂಕ್ಲನ ಸಾಲೆದ ಕ್ರಮ ಎಂಚ ಉಂಡ ಅಲ್ಪದ ಒಂದು ಪರೀಕ್ಷೆ ಬರೆಯ ನಿನ್ನ ಪಿರ ಕೊರ್ಪೇರು ಐಟ್ ಈ ತಂಕ ಅಂದ್ ಕೊರ್ಪೇರು ಐನ ಎಂಕ್ಲ ಇಲ್ಲ ಅಮ್ಮೆ ತೂದು ಐಕ್ ದಸ್ಕತ್ ಮಾಡ್ರುಂಡು ಬೊಕ ಅಂಚ ಬರಿ ವಾ ಈ ಹೆಚ್ಚಿನ ಅಲ್ಪ 129.75 ನಿಘಂಟು ನಿಘಂಟು ಯಾನ್ ಎಂಚಿನ ಮೂಜಿ ಮೂಜಿ ದಿಕ್ಕಿ ಫಲಕ ಆಡ್ರ ಅಂತೆ ಎನ್ನ ಕುಟುಂಬದಾರಡ ಬೇತವಂತೆ ಈ ಪೆದೊಂಜಿ ಇಲ್ಲದಾರಡವಂತೆ ಆ ಹಿಡಿದು ಕಾರಣ ಅಧ್ಯಕ್ಷ ಹಿಡಿದೊಂಜಿ ದೇವಸ್ಥಾನ ಅಲ್ಪ ಮಾಡ್ರ ಅಂತೆ ವಾರಕ್ಕೆ ಮೂಜಿ ದೈವಗು ಅಂತೆ ಮೂಜಿ ದೈವಗು ಬೇತೆ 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 ಒಂಜಿ ದೈವಗು ಮುಂಚೆ ಅತ್ತ ಅತ್ತ ಮೂಜಿ ದೈವಗು ಬೇತೆ ಬೇತೆ ಒಂಜಿ ದೈವಗು ಕುಂಕುಮದ ಒಂದು ಬೊಟ್ಟು ಐದು ಬಂಗಾರದ ಇಲ್ಲಿ ನಾಲೈ ಬೊಕ್ಕೊಂಜಿ ಆಯ ಕಲ್ಪನೆ ಬಿರ್ಸೆ ಇಡ ಆನ್ ಮಂಡದ ಅಲ್ಪ ನಾಗಗೊಂಜಿ ಆಯನ ಒಂದು ಇಂಚಿನ ಬುಳ್ಳಿದ ಸರಿಗೆ ಅಂಚೆ ಬಂತೇನ್ ಅವನ ಬಗ್ಗೆ ಆನ ಬಗ್ಗೆ ನಂಗೆ ಒಂದು ಗಡಿಬಿಡಿಜ್ಜಿ ಓ I ಓದು ಬೇತಿ ಯಾನು ದಮ್ಮು ಒಟ್ಟದು ಓದವೆ ಇಡ್ಡಿ ದಿನ 4.75 ಲಕ್ಕ ಲಕ್ಕದ ಯಾನು ಬೊಕ ಜೆತ್ತದ ಬಿ 5 ಎಕರೆ ಒಂಜಿ ಸಂಬಂಧದ ಕಾರ್ಯಕ್ರಮಗಳೇ ಕುಟುಂಬದ ಭೂತಗಳ ಪುರ್ದುಜಿ ಅಪ್ಪೆ ಈ ರೀತಿ ಹೇಳ್ತಾರೆ ಮುರಣಿ ಹಾಯನ ಅಪ್ಪೆನ ಮಿಗ್ಜಿವತ್ತನೆ ಇವತ್ತು ಜೇರು ಸಿದ್ದಪ್ಪನ ನಿಗುಡ್ತಾ ಇದ್ದೆ ತಾತೋತನೆ ಲೆತ್ತೊಂದು ಬೋಪುಣೆ ಬೋಪುಣಿ ಅವಳು ಪೋತಾ ಇವ ನಮ್ಮ ಹಣ್ಣಿನ ಏನ್ ಪಣ ಅಂಚ ಮುಂದು ಅಣ್ಣ ಮೂಳು ಓದೊಂದಿತ್ತು ಇಲ್ಲ ಮಲ್ಲ ಜನ ಅಂತ ಏರೇಗ್ ನಂಗೆ ಕೋರ್ಪೇರ ಒಂಜಿ ಇಂಚಿನಾರ ಮಗೆಗೆ ಅವು ಮಾತ್ರ ಅತ್ತ ಬೊಕ್ಕ ಪಣ ವಾಯಗೆ ಅತ್ತ ತೋಜೆ ದಾನೆ ಗಾಡಿ ಬರಿಯಾರಂಗಿ ತೋಜೆ ದೂರ ಮಿನಿ ಬೋದಿತ್ತೇನು ದೂರ ಒಲ್ಲ ಬೋತಿಗೆ ಚೀಲ ಚೀಲ ಇವ್ರದತ್ತವು ಅವಿದೇ ಇಡ್ದ ಅವ ಐಕಂದೆ ಮಲ್ಪ ನಿಮ್ಗಳ ಆಗಿಂದಿ ಆಗಿಂದಿ ಅವತ್ತು ಎಲ್ಲ ಚೀಲ ತೋಜಿ ಅಯ್ಯ ಬಾಡಿಯಣ್ಣ ಐಕ ಮತ್ತೆ ಮಲ್ಲ ಇಪ್ಪಾಡು ಬೊಂಡಂಡ ಬೊಂಡ రెండు ಬೊಂಡ ಗೆತ್ತವ ಓ ಎಂಕಪ್ಪ ಎಲ್ಲಿ ಶಂಕರ ಲಿಂಗಪ್ಪ ಇದ್ದೇನವರು ಏರ್ಲಿ ಜರ ತೂಂಜು ಆಯ್ತಮ್ಮ ಎಂಚಿನಂಬೆ ಕುಟುಂಬದ ದೆಯ್ಯದ ಅಡಿ ಒಣ ತೋರ್ಲೆ ಕೊರ್ಪಿ ಯಾನ್ ಮಲ್ತನ ಸಾದಡೆಗ್ ಇನಿ ಫಲ ತಿಕ್ಕುದು ಅಬುಕ ಬಂಡದೆ ಓದಿನಂತ ಪ್ರತಿಫಲ ತಿಕ್ಕುದು ನನ್ನೆ ಒಂಜಿ ಇರ್ನ ಉಲಾಯಿ ಪಾಡೊಂದು ತಿಗಲೆಗ್ ದೀವೊಲ್ಲೆಂದ ಅಂಚತ್ತು ಇರ್ನ ಬಂಜಿದೊಲಾಯಿ ಪಾಡೊಂದು ಮಿತ್ತದಿಂದ ಕಕ್ಕೆ ಕೊಡವು ತೀರ್ಥದಿಂದ ಪಿಜಿರು ಕೊಡವು ಬಡ್ಡದು ನೆಟ್ಟೊಂಜಿ ಇರ್ನ ಪುದರ್ ಬರೇದು ಕೊರೊಡ್ಗೆ ಕಾರ್ಯಕ್ರಮ ದೈಯೋಗ ಮದುವೆ ಅನ್ಪುಂಡು ಯಾರ ಅವ ಅವ ಒಂಜಿ ಜೋಕುಲೆಂದು ಪೋಡಿಗೆಲ ಪೊಡಿ ಇಜ್ಜಿನುಂಡತಿ ಎಂಚಬದು ಕೊಡುವೂರ ಮಲ್ದಿಲೆ ಉಚ್ಚನದ ನುಡಿ ಕೇಂದು ಯಾರಿನಿ ಸಂಚಿಕಾರನೆ ಕಲ್ತ ಸಂಚಿಕಾರನೆ ಕಲ್ತ ಜೀವಗು ನಯವಂಚ ಕಂದು ಎಂಚಬದು ಕೊಡು ಒಂಜಿ ಬಲ್ಪು ಉಂದೆ ಅವಸ್ಥೆ ದುಲಿ ಎಂಚಿನ ಮಾಜಿನೆ ಅದವೇ ಒಂಜಿ ಪುಲ್ಯ ಕಾಂಡೆ ಲಕ್ಕದು ಓದುವತ್ತ ಒಂಜಿ ಕಾಂಡೆರ್ದು ಮಾಯಿ ಎನ್ಮರೆ ಮುಟ್ಟ ಓದುವತ್ತ ನಿಕ್ಕ ಅಡೆಗೆ ಹುಲ್ಲು ನಾಡಿಗೆ ಪರಿಯರ ಪೇರು ಬೇತೆ ತಿನಿಯರ ನಿಂಗುಣವು ಬೇತೆ ಊರ ಅಡೆಗೆ ಕೊಣತು ಅಲ್ಪ ತಟ್ಟೆಡಿ ಯಾನೇ ಕೈ ದೆಕ್ಕಾದು ನಿಕ್ ಪಾಡ್ನ ತುತ್ತೈತ ಸಮೇತ ಸಮವಸ್ತ್ರ ಸಮೇತ ಏನ ಅವಳೇ ಪಾಡ್ಬವಣೆ ಪೇರಿಗೆ ಸಕ್ಕರೆ ಕಮ್ಮಿ ಆತನು ಎರಡ ಮೂತ್ ಎದುರು ಪಾತೆರ ದೀಪ ಎಜಾಮೆದು ಕಲ್ತಿ ಬಿಚ್ಚದ ಬರವು ಕೈ ತತ್ತುಂಡಿಲ್ಕು ಕಲ್ತಿ ಬಿಚ್ಚದ ಬರವು ಕೈ ತತ್ತುಂಡಿಲ್ಕು ಮಲ್ಪು ಕಚ್ಚನೆ ದಾದ ತೋಜಿಜಿ ನೀಲ್ಕು ಮಲ್ಲ ಇಲ್ಲದ ಬಾಲೆ ಎಲ್ಲ ಮೇಲಿಡುಗಿಂಚ ಮಲ್ಲ ಇಲ್ಲದ ಬಾಲೆ ಎಲ್ಲ ಮೇಲಿಡುಗಿಂಚ ಬೆಲ್ಲ ದೀಪೆನೆ ಪೋಂಡು ಬೇವು ಇಂಕಾಡು ಕಲ್ತಿ ಬಿಚ್ಚಿದ ಬರವು ಕೈ ತತ್ತುಡಿಲ್ಗೋ ಆ ದಾಯಗಂದು ಈ ನಮ್ಮನ್ನ ಹಾಕೊಂದುಲ್ಲಾರು ಕಾಟು ಬತ್ತ ನೆಲಕ್ಕ ಹಾಕುವ ಮಗ್ಗ ನೀನು ದಾನ ಆಕಾಶ ರಡ್ಡ ಭಾಗ ಅಂದ ಅತ್ತ ಭೂಮಿ ಉಡಿಯದಲ್ಲ ಪಿದಾಯಿ ಸೂ ಬರ್ತದ ಅತ್ತ ಕಡಲ್ನ ನೀರು ಉರ್ಕುದು ಇಂಚು ಬರ್ತದ ಪೊಕಾಡಿದ ನೀರು ಆ ನಮ್ಮನೆ ನಾಯಿಗೆ ಹಾಕಲಿಕ್ಕೆ ಅಂತ ಹಾಕೊಂದುಲ್ಲಾರಂತ ಅಂದು ಮರ ನಿನ್ನೆಂಚಿನ ದಾದಾಯ್ತು ಆತ ಮಲ್ಲಂಜಿ ಸಮಸ್ಯೆ ಆಯ್ನ ದಾದ ಇತ ಕಲ್ತನ ಜೋಕುಲು ಮಾತೆರ್ಲ ಎಡ್ಡಂತನಕುಲು ಕಲ್ಪನ ಜೋಕುಲು ಪೂರ ದಡ್ಡೇರು ನೀರು ದಾಯ ತೀರ್ಮಾನ ಅಲ್ಪ ಈ ಈತು ಓದಿನ ದಾಯ ನಿನ್ನ ತಿಗಳೆಗಂದು ಮಂಡೆಡ್ ಬೊಂಡಿಜ್ಜ ಇರಿಡೊಂಜಿ ಪಾತೆರ ಪಲ್ಪೆ ಬೇರೆ ಏಪಳ ಮನುಷ್ಯೆ ಆಯ್ ಕಲ್ತದೇ ಬದುಕುಡತ್ತು ಆಯ್ ಸುರುಕು ಬದುಕರ ಕಲ್ತದ ಬದುಕುಡತ್ತಪ್ಪಾಜಿ ಬದುಕರ ಕಲ್ಪ ನೀ ಇಂದೊಂಜಿ ಈ ಬಗಲಿ ರಡ್ಡೆ ಕಲ್ತದ ಪಾತೆರಿಯರ ಏ ಜೋಕುಲೊಟ್ಟು ಪೂರ ಸೇರೊಂದು ಈ ವರ್ಷ ಎಣ್ಣೆ ಎದುರು ಉಂತೆ ನಮ್ಮ ಐನೂರು ತಾರ ಕಡೆ ಪುಡ್ರಂಡು ಗಡಿಯಡಿ ನಿಂಗೆ ಮರ್ಯಾದಿಡು ಯಾನು ಪಲ್ಲಕ ಕೇಂದ್ರ ಓದ್ಯಾರ ಅಪ್ನ ಮಾತ್ರ ಮುಳಿಪೊಳಿ ನಡಪೊಳಿ. ಫಲಿತಾಂಶಕ್ಕೆ ಪಾಡ್ಗ ಬಸ್ತಿಜಿನ ಕೇರು ತೂಪೇನೆ ನಿನ್ನ ನನಲ ತಿದ್ದಾರೆ ತೂಪೆ ಅಟ್ಟಿದ್ದಾನೆಲ್ಲ ಹೆಚ್ಚು ಕಮ್ಮಿ ಬತ್ತ ಯಾನ್ ಬರೆವ ನಿನ್ನನ್ನು ಕೊಣ ಯಾನ್ ಬರೆವ ಈ ಕುಡರ ಮರು ಫಲಿತಾಂಶಕ್ಕೆ ಪಾಡ್ಯಾರ ಯಾನ್ ಬರೆಂಡತ್ತ ಬರ್ಪು ಬರೆಪು ನೋಡ್ತಿ ನೆನ್ ತಿದ್ದಾವೇನು ಯಾನ್ ಬರೆಯರ ಕುಲ್ಲಿ ಜೆಂಡು ತಾನೆ ಅಲ್ಪೋರಿ ಒಂಜ ಯಾನ್ ಕುಲ್ಲಿ ಜೆಂಡು ನಿನ್ನನ್ನು ಮೂಜಿ ಸಾದಿದರು ಕೌಂಪೆ ತೆರ್ವೆ ಯಾನ್ ಬನ್ನೆಡ್ ದಾನೆಲ್ಲ ತಿಂದನ ನಿನ್ನನ್ನು ಕಕ್ಕವೇನು ಎಂಕ ಮಗೆ ಇಜ್ಜಿಂದ ಆತೆ ಬೋಂಡು ನಾನು ಎನ್ನಾತಿಗಲ್ಲ ಆಜಾನೆ ಮರಲಿರ್ಲೆಕ್ಕ ಚೀರ ಈ ಚೀಲ ಈ ಚೀಲ ನಿನ್ನ ಸಾಲೆಡ್ ಎರಡು ಉಂಟ ಮೆಂಚಿನ ಚೀಲ ಸಮ ಮಂಡ್ಯ ಬಲ ಪೌಡು ಮೇ ಖಾಲಿ ಜೀವ ಬಲ ಪೌಡು ಎಲ್ಲ ಬೇಲೆ ಜನ ಪತ್ತು ಪತ್ತು ಜೋಕಳನ್ನು ಸಾಕುದು ನೀನನ್ನು ಸಾಕುದು ಒಂದು ಆನೆ ಸಾಕುದು ಪನಲೆ ಪೋಲೆ ಸುಬ್ರಹ್ಮಣ್ಯ ಉಂಡುಗೆತ್ತ ಇರೇ ಮುಟ್ಟಲ ಕೇಂಡೆ ಎದುರು ಪಾತ್ರ ತಾರೋ ಕೌಂಪೆ ತಾರಿಂದ ಕೌಂಪುನೆಂಚ ತಾರೋ ಒಲ್ತು ಬೂರು ಅಂತ ಗೊತ್ತಾಂದ ನಂಬಚ್ಚೆ ನಾನು ಮೂಜಿ ಮೂಜಿ ಪುಣಿಕೆಲ್ಲ ಅಡ್ಡಾಡ್ಬಿಟ್ಟು ಅಲ್ಪ ಮಗ್ಗ ಮುಲ್ಪರ್ದು ಸಾಲೆ ಮುಟ್ಟ ಕೆಪ್ಟು ಆತೊಂದು ಹಾಕೊಂಡು ಹೋಯ್ತೋವೆ ಗೊತ್ತುಂಡ ಆತೇರ್ವೆ ಎಲ್ಲಿ ಪುನಃ ಮಲ್ತೇನೆ ನೀನು ಐನತ್ತ ಕೆಬಿಟ್ಟು ಬರ್ತದ ಹಾಕೊಂಡೆ ಬೋತನ ಸಾಲೆಗೆ ಯಾನ್ ಎಂಕ್ ಬ ಯಾನು ಬತ್ತನ ಬಂಗ ನಿಕ್ಕು ಬರಿಯರ ಬಲ್ಲಿ ಈ ಓದುದು ನಾಲ್ಕು ಜನ ನಡುಟ್ಟು ಮಿತ್ತು ಕುಳ್ಳುದು ಬರೆಯೋಡು ನಾಲ್ಕು ಜನ ನಿನ್ನ ಕಾರ್ದಾಡಿ ಬರೋಡು ನಾನು ಏನು ಆತು ಜನ ಬಗಳೊಂದು ಬತ್ತಾತ ಎನ್ನ ಮಗ ಅಂತ ಕಲ್ಪೆ ಇಂಥ ಕಲ್ಪೆ ಆತು ದೆಪ್ಪೆ ಈತು ದೆಪ್ಪೆ ಈ ಎನ್ನ ಮರ್ಯಾದೆ ಎತ್ತ ತಮ್ಮೆ ಇದೀಗ ಪಣ್ಣೊಂಜಿ ಮಗರ್ದು ಊರ್ದಕ್ಲು ಮಲ್ಲ ಮಗ್ ಮಗಿ ಇಂದಂಬೆ ಅಮ್ಮನ ಪ್ರತಿಷ್ಠೆದ ನಾನೊಂಜಿ ಮೋನೇನೆ ಮಗೆ ಗೊತ್ತಾಣಿಗೆ ಯಾನ್ ಎನ್ನ ಅಮ್ಮೇರನ ಪುದಾರ್ ನೇತು ಇರ್ತದೆ ಅಂತ ಗೊತ್ತಾಣಿಗೆ ಐನು ಬುಳೆಪಾಯಿ ನೀನು ಈತು ನಿಂಗೊಂದಿಲ್ಲ ಅಡೆಗೆ ಕುಳ್ಳು ಕುಳ್ಳುದು ಓದನ ಅಡೆಗೆ ಬರ್ಪುಣವ ಕೈ ದೆಕ್ಕೆಲ್ಲ ಬಟ್ಟಾಲ್ಡೆ ഞാനിതെಲ್ಲ ಜೀವನ ಇಜ್ಜಿಂದ ಆಡಬೆ ಕಲ್ತದ ಮಲ್ಲ ನರಮನೆ ಲೆಕ್ಕ ಉಂತೋಣ ಮಾತ್ರ ಉಂಟು ಪೋಯಿನ ಆತೆ ಬೋಂಡು ಎತ್ತು ಸೈಪ ಆ ಕಡೆ ಈ ಜನ ಎನ್ನ ಅಮ್ಮೇನೆ ಎಂಜನೆ ಸೈಪೆಂದು ಈ ಸೈತಲ್ಲ ಮಲ್ಲೆ ನಿನ್ನ ಅಪ್ಪೆಲ್ಲಲತ ಯಾವು ನಿನ್ನಲ್ಲಿ ಕನ್ನ ಈತು ತೋರದ ಬಿಡ್ತಂಗ ನನ್ನ ರಡ್ಡು ಸಫುರದ ಯಾವು ಇತ್ತು ತೂಕ ಜಾಗ್ರತೆ ಅನ್ಕೋತೇರುಡು ಗೊತ್ತಾನತ್ತ ಆ ಸೈಪಣ ಬೇ ಸೈಪ ಪೋ ಸೈಲ್ ತೂಕ ಇವರು ಸೈತ ತೋಜಾವಡಿ ಎಂಕ್ ತೂಪೇನ್ ಆ ಬಂಡಿ ಬೆಟ್ಟಿಗೆ ಸೈಪ ಸೈಪ ಕಣ್ಣು ಕಣ್ಣದ ಗುಡ್ಡ ಪಿಂಕಾದ ಚೀಲರ್ ಮಾಡ್ದೋರು ಗೊತ್ತದ ಈ ಜನ ನನ್ನ ಮಗೆಯನ್ನೆಂಜಿದನ ಬಂಗುಡೆ ಅಂದೆಂಜಿದ ಕಣ್ಣನ್ನು ಪೂಂಕ ಉಂಟು ಈ ಜನ ಇಂಕ ಅನುಮಾನ ಅವನು ಅದು ವಾ ಜೋಕುಲ ಅನ್ಲ ತಪ್ಪು ಮಲ್ಪುನ ಸಹಜ ವಾ ಜೋಕುಲ ಅನ್ಲ ತಪ್ಪು ಮಲ್ಪೋನಿ ಮಾತ ಜೋಕುಲ್ಲ ಪುಟ್ಟುನಗ ಮಾತೆಲ್ಲ ಕಲ್ತದ ಬರ್ಪಣ ಪನ್ನೆ ಅಂಡ ತೆಂಕಲ್ನ ಗುರುಮಠ ಏತು ಜೋಕುಲುಲ್ಲ ಅಕುಲ್ಲ ಓದನೆಟ್ಟು ಒಂಚೂರು ದಡ್ಡೇರು ಕೆಲವೊಬ್ಬರು ಉಳ್ಳೇರು ಇತ್ತೆರ್ನ ದಡ್ಡೇರ್ನಕ್ಲು ಏತೋ ಜನ ಉಳ್ಳೇರು ಅಂಡ ಅಕಲ್ನ ಅಪ್ಪೆಮ್ಮೆ ಒಂಜಿ ದಿನ ಅಲ್ಲ ಈ ನಮೂನೆ ಪಂಡ ದಿಪ್ಪ ಈ ಜನ ಒಂಜಿ ಎಂಚಿನೆ ಕನ್ನಡ ನೆತ್ತೇರಿ ಜಲ್ಲೆಕ ಪೋದು ಸೈಲ ನಿನ್ನ ಅಪ್ಪೆ ಉಳ್ಳಲತ್ತ ಕುಡರಡ್ಡು ಪೊಟ್ಟಾವೆಗೆ ಒಂಜಿ ಬಜಿ ಗಲೀಜಿ ಬಾತೇರ್ನೆ ಒಂಜಿ ಜೋಕಲ್ನ ಎದುರು ಒಯ್ನು ಪಾತೆರುಡು ಒಯ್ನು ಪಾತೆರ ಬಲ್ಲಿ ಕುಡ ಪಂಡಿ ಗುಡ್ಲ ಅನ್ಪುಣಿ ಯಾನ್ ಅಮ್ಮೆ ಈ ಮಗೆ ಎಂದು ಸಾವುದ ಅಮ್ಮೆ ಇಂಚಿನ ಅಮ್ಮೆ ಅಮ್ಮಗ ಮಗೆ ಆಯ್ತತ್ತ ಎನ್ನ ದೌರ್ಭಾಗ್ಯ ಏರಡ ಮನ್ಪು ಆತ ಈರಡ ಪಂಡದ ಆದ ಬ್ರೇಜನ ಈರ್ಲ ಆತೆ ಆತೆ ಎಂದು ಪನ್ಪುಣ ತಂದೆ ಏರ್ಲ ಪರಿಹಾರ ಕೊರ್ಪುಣಕ್ಲು ಏರ್ಲ ಹೆಚ್ಚಿನ ಪರಿಹಾರ ಪರಿಹಾರ ಈ ಜನಕ್ಕೆ ಮಗರ್ದು ಮರ್ಯಾದೆ ಮಲ್ಲ ಆತದ ಆಂಡ್ ಎಲ್ಲರದು ಒಕ್ಕ ಗುರುಮಠ ಕಾಣಲ ಬೋಯ ಆ ಜೋಕಲ್ ಮಕರ್ ಮಲ್ಪನೆಟ್ ತಡೆ ಪೂಜೆ ಮಾರ್ಯಾರೆ ಆಯ್ ಬಾರಿ ರೈಸ ಉಂಟು ಮಗ್ಗಿ ಯಾನೆ ಹುಷಾರು ಯಾನೆ ಹುಷಾರು ಅಂದ್ವಾಣಂತೆ ಅವಳು ಒಟ್ರಾಸು ಒಂದು ಎಂಚಲ ಕುಡೊರ ತಿದ್ದಿನ ದಾಲ ಬರಂದಡ ಇಟ್ಟು ಓ ಕುಡೊರ ಮೇಲೆ ತಿದ್ದಿನ ದಾಲ ಬರಂದಡ ಓಡೆ ಬರ್ಪುನಿ ದಾಲ ಬರೆತಿ ಜನ ಓ ದಾಲ ಬರೆತಿ ಜ ಬರೆತ ನಿಂಚಿನ ಸಾವು ಮಾರ ಇಂಕಿತ ಯಾನ್ ಇಂಚಿನ ಬರೆತಂದೆ ಇಂಕ ಮಂಡೆ ಒಂದಿಜ್ಜಿತ್ತ ಆತ ಸಯ್ಯಾರು ಈ ಜನಕ್ಕೆ ಮಾತ್ರ ಕಲ್ಪ ದಾನೆ ಯಾನ್ ಸೈತಂದ ಈ ಜನಕ್ಕದ ಯಾನ್ ಸೈತಂದ ಬೊಕ್ಕ ಈ ಜನಕ್ಕೆ ಗೊತ್ತಾವತ ಎಂಕ ಮಗೆ ಬೋಡಿತ್ತಂದ ಅವು ಅತ್ತೆ ಆಂಡ ಸೈತಂದ ಜೀವ ಬೋಪುನ್ ಗೆತ್ತಮ್ಮ ಬೊಕ್ಕ ಇಕ್ಕಿ ಪುದರ್ದೆ ಸೈಪ್ನ ಇಕ್ಕಿ ಜೋವನಿಕ್ ಅನ್ನ ಜೀವ ಬೋಂಡ ಬೊಕ್ಕ ಉಂಡ್ರ ಪುಜಿಗೆ ಉಂಪುನದ ಈಗ ಸೈತಿ ಬೊಕ್ಕ ತಾಂಡ ಆ ಜನ ಮತ್ತೆ ಒಂದು ಸರಿಯಾದ ಇಲ್ಲಡೆ ಬೋಂಡ ಆ ಜನ ಕೇರ್ಪುನು ಮಾರ ಸಾವು ಆ ಜನ ಈ ಸಪೂರದ ಅಮ್ಮೆ ಮಾರ ತೊರಕ್ಕೆದ ಲೆಕ್ಕ ಒಲ್ಪಡ್ದ ಹಾಕುನು ಗೊತ್ತಾ ಪುಜಿ ಮಾರ ಸೈಯಡಿ ಅನು ಒಟ್ರಸ್ಬೋದು ನೀರ್ಗಾನಲ್ಲ ಆಗಿದ್ದು ಸೈಕ ಬೊಕ್ಕ ಮೊಕಲ್ನ ಮಾತ ಕೇಂದು ಏರ್ ಮಾರೇರೆ ಆ ಜನ ಬಂದ್ಬಿಡು ಇಲ್ಲಡೆ ಬತ್ತಂಡ ಕೆರ್ಪೆ ಅಂದ್ ಸೈಪನ್ ನೆಡ್ಡೆನ ತೋಜುನು ಆ ಸೈತನ ಜೋಕುಲು ಪುರ ದೇವೇರ್ ನಡೆ ಪೋಪೆರಿಗೆ ಹಾ ಬೊಕ್ಕ ಅಲ್ಪ ಓದರ ಪುರ ದಾಲಜಿಗೆ ದೇವೇರ್ ನೊಟ್ಟಿಗೆ ಇಪ್ಪರೆಗೆ ಅವ್ ಅಲ್ಪ ಬೇಡ ಪಚ್ಚೆ ಪಜಿರೆ ತಿನ್ಪಿ ಪೆತ್ತ ಪೇರು ಕೊರ್ಪುಂಡು ಆ ಪೇರು ಪರದಿರುಣನೆ ನಿಚ್ಚಲನಕೊಳ್ಡು ಅಪ್ಪೆ ಅಲ್ಪೆ ಪನ್ಪಿ ದೇವಿರು ಬದುಕಿಗೆ ಬುಳ್ಪುಳ್ಳು ತಪ್ಪು ಸರಿನ ಗುರುಡು ತಿದ್ದಿ ಬಾಲೆ ಗೆಲ್ಪುಳ್ಡು ತೇರು ನೇರ್ದು ನೇಸರು ದೇವಿರು ಬಾನುಗು ಬತ್ತಾಡು ಮರದೈ ತಿಳ್ತಿಳ್ಡು ಭೂಮಿ ಬಳ್ಪಾಡು ಮರದೈ ತಿಳ್ತಿಳ್ಡು ಭೂಮಿ ಬಳ್ಪಾಡು ಗೊತ್ತಿದೆ ಎನ್ನ ಮೂಲಸ್ಥಾನ ಮೂಲಸ್ಥಾನ ಇರಿಕೆ ಬರೋದಿಲ್ಲ ನಲ್ತೊಂದು ಬರೋದು ಆಮೇಲೆ ಒಂದು ಎನ್ನ ಮಗಿ ಆಯ್ ಸಾಲೆಗೆ ವಾರೋಡು ಮೂಜಿ ದಿನ ಪೋಯೆಂದಲ್ಲ ಹುಷಾರೇ ನಿನ್ನ ಲೆಕ್ಕ ಎನ್ನ ಲೆಕ್ಕ ಎನ್ನ ಲೆಕ್ಕ ಅಂದು ಬಂದ ಮಗಿ ಎನ್ನ ಆಯ್ನ ಮೋನೆ ತೂನಗೊಂತ ಈರ್ ಲೆಕ್ಕ ತೋಜಿನಿ ಇಚ್ಚಿನ ಮರ್ಲು ಹೆಚ್ಚಿನ ನಮ್ಮ ನೆರೆ ಕರೆತ ಮಾತ ಆ ಬುಲ್ಪು ಪುರ್ಕಾಸ ಮೋನೆಗೆ ಪುರ್ಕಾಸ ನಂಚಾಪುಂಡ ಖುಷಿ ಬಾರಿ ಖುಷಿ ಇಟ್ಟುಲ್ಲ ಇಂದು ಪರೀಕ್ಷೆ ಎಂಜಾಯ್ತು ನುವೆ ಪರೀಕ್ಷೆ ಎಂಗ್ ತಿಕ್ಕ ತಿಂಡಿ ಅಯ್ಯೋ ದೇವರೇ ನಿನ್ನ ಹಣೆ ಬರನೆ ಒಂದು ಅದು ಬೆಂದಿದ್ದ ಅಭಿವೃದ್ಧಿ ಪತ್ರ ಅಭಿವೃದ್ಧಿ ಪ್ರಗತಿ ಪತ್ರ ಪ್ರಗತಿ ಪತ್ರ ಇಂದು ಈ ಸರ್ತಿದ ಇಂಚ ಅಲ್ಲ ಉಂಡೆ ಕರಿ ಸರ್ತಿದ ತರ್ದಲ್ಲ ಇಂಚ ಐನ ಬಗ್ಗೆ ನಿಷ್ಠೆ ಎಂಚಿನ ವಾಮೆ ಹಿಡಿದು ಮೆರ್ಲಿಯಾರೆ ಈ ಮುಲ್ಪ ಸೈನ್ ಬಾರ್ದು ಕೊರಡಿಗೆ ಸಹಿ ಸಹಿ ಸೈನ್ ಪಾರ್ದು ಕೊರಡು ಸಹಿ ಸೈನ್ ಪಾರ್ದು ಈ ವಾಕ್ಯದಕ್ಲೇನು ಏನೆಲ್ಲ ಕೇರ್ಪುನ ಸೈನ್ ಪಾರ್ದು ಏರ್ ಯಾನ ದುಂಬುಪುರ ಯಾನೆ ಪಾಡೊಂದಿತ್ತೇನೆ ಎನ್ನನೆ ಪುರ ಅಂದು ತೂದು ಯಾನೆ ಎಂಚ ಸಹಿ ಪಾಡು ನಿಗೆ ಪಾಡು ಇನ್ನಿದು ಈ ಸರ್ತಿ ಉಂಟು ಆಡ ಕೋಡ್ದಂಗಡ್ದೆ ಆಡ ಕೋಡ್ದಂಗಡ್ದೆ ನಮ್ಮ ಅತೀರ ಬೊಕ ಅಮ್ಮೇರೆ ಪಾಡಿಯರ್ ಅಮ್ಮೇರೆ ಪಾಡಿಯರ್ ಅವಾಗ ಆರಡ ಪಾಡು ಅಮ್ಮೇರೆ ಇಂಚನ ಇಂಚಿನ ಅನ್ಪುನಿ ಅಲ್ಪ ಇಜ್ಜ ಲೆಕ್ಕ ಪೋಷಕರ ಸಹಿ ಮೂರು ಸೈನ್ ಪಾಡ್ಲಿ ಪೋಷಕರ ಪೋಷಕರ ಸಹಿ ಪೊಟಾಸ್ಗ ಪೋಷಕರ ಸಹಿ ಪೋಷಕರ ಪೋಷಕರ ಚೆಕ್ ಹಾಕೋಣ ಎಬಿ ಅಂದಂದು ಕೊಡ್ತಾಡು ಆಮೇಲೆ ಉಂಡಾಣಿ ಮುರಾಣಿ ಬಂತಿದ್ದಾರೆ ಒಂಜಿ ರಾತ್ರಿ ನಮ್ಮ ಕುಳ್ಳೊಂದು ಬರೋದು ನಿಪ್ಪುನಾಗ ಬಂತಿದ್ದಾರೆ ಆಯಗ ಅವತ್ತು ಕುಳ್ಳೊಂದು ಯಾನು ಫಾರೊಂದು ಉಪ್ಪುನೆ ಆಯ್ ಆಯ್ ಯಾನ್ ಕಾಣತೀನಿ ಆಯ್ ತಿನ್ನೊಂದು ಇಪ್ಪುನಾಗ ಬಂತೇರಿ ಈ ಸರ್ತಿ ಪರೀಕ್ಷೆ ಮಿತ್ತು ಬುರಿಯಾನ ಮಗ ಯಾನ ಒಂತಲ್ಲ ತಿಕ್ಕನೆ ಪೇಂಟೆಲ್ಲಿ ಮಿತ್ತು ಬುರಿಯ ರೈಜಿನ ಬೊಳ್ಳಡು ಆಯ್ತು ಪರೀಕ್ಷೆ ಮಾತ ಮಿತ್ತು ಬುರ್ನ ಪೇಂಟೆಲ್ಲಿ ಐನ ಬಾಕಿ ದಾಖಲೆ ಮಲ್ಲೇಕ వంట పెట్టువాడు వేరే ಖಾಲಿ ಮಿತ್ತು ಮಿತ್ತು ಉರ್ನಯಾವು ಮಿತ್ತು ಉರ್ನಯಾವು ಅಂಚೆ ಯಾನು ಪೇಂಟೆ ತಿರ್ಗಾವೆ ಅಂತ ಮುಗ ಚೀಪೆದ ಮಾತ ದೆತ್ತು ಕೊರಪೆ ಹೂ ಪೂರ ಬೋಡು ನಿಕೈನ ಮಾತ ಯಾಂದ ಕೊರಪೆ ಅಂತ ಆಸೆ ಬಿಡ್ತದೆ ಬೊಕ ಜೋಕ್ಲೆಗ್ ಒಂಜಿ ಪಂಡಿನ ಪಾತೆರು ನಡಪಾದು ಕೊರ್ಜಿಂದ ಫಿರಾವ್ರದ್ದು ಪನ್ಪೇರೆ ಬೇಲವರಿ ಕುರ್ತೆಲ ಅಮ್ಮೆ ವಚನ ಎದುರ್ರೆ ಅಂದು ಅಂಚ ಬಾಯಿಡು ಬೊಕೇಂಜಿನ ವಚನ ಭ್ರಷ್ಟ ಅದ ಪೇಂಟಿ ಯಾನ್ ಲೇತೊಂದು ಬೋಪಣೆ ತಿರುನೇರ್ದು ನೇಸರ ದೇವಿರು ಬಾನುಗುವತ್ತಾಡೆ ಮರದೈ ತೆಲ್ತಿಲ್ಡು ಭೂಮಿ ಬಳ್ಪಾಡು ಮರದೈ ತೆಲ್ತಿಲ್ಡು ಭೂಮಿ ಬಳ್ಪಾಡು ನಮ್ಮ ಬೈಲ್ಡೆ ಅದಿಂಚ ಇಡೆ ಮುಟ್ಟ ಬತ್ತಾತ ಅಂದೆ ತಾಯ್ತ ಒಂಜಿ ಬುಳುಂಗ ಕೆಡದೋತಿಡು ಮಲ್ಲ ಬುಪ್ಪಿನ ಆಡು ಸಂಕಟ ಮಾನಿಗೇರೆಗೋ ಪಲ್ದು ಬಲಿತೇನೆ ತೂವೆ ಪೋದರ ಆಗತಿನ್ ನಮ್ಮ ಬೈಲ್ಡೆ ಎಂದು ಸರಿ ಬಣ್ಣ ಮಾರ ಇಜ್ಜಿನ ನಿನ್ನೊಟ್ಟು ಯಾಲ ಬೆಟ್ಟು ನಮ್ಮ ಬೈಲ್ಡೆ ಸೊರಗೆ ನಮ್ಮ ಬೈಲ್ಡೆ ಸೊರಗೆ ಬೈಲ್ಡೆ ಕೆದುತ್ತಲ್ಪ ಕೆದುತ್ತಲ್ಪ ಎನ್ನಲೆ ಕೊಡು ಕೆದುಕು ಆ ಬರೀಟ್ ಒಂಜಿ ತಾರಿ ಇತ್ತನತ್ತ ತಾರಿ ಬುಡುಮಾಲ ತಾರಿ ಅಲ್ಪ ತೋಜು ತಾರಿ ತೋಜಿನ ಅಮ್ಮೇರಿಗಿಲ್ಲ ಹಾಕೊತ್ತ ಮಾರೆ ಸಾಲೆಗೆ ಐಕೆ ಫೋಡ್ಚು ಅನ್ಕೊಂಡು ಸಾಲೆ ಉಂದೇನೆ ಕಲ್ಪವನ ತಾರಿ ಉಂಡು ನಾ ಅವಳು ದನ್ನ ಸದ್ದಕ್ಕೆ ರಚನೆಗರುದು ಕಲ್ತೆ ಮಾಲಿಗೆ ದಾರಿದ ಕಂಡೆನೆ ದಾರಿದ ಕಂಡೆತ್ತಿ ಏನನ್ನು ನೂಕಿ ನೇರ್ಪಿರು ಅವ್ರದ್ದು ಇರೆ ಮರಲ ಏನನ್ನು ನೂಕುದು ನಾವಲಿ ಮಾರೆ ನಾವಲಿ ಯಾಕೆ ದುಕ್ಕುಲ ಆಗಿದ್ದು ಆಗಿಲ್ಲ ತೀರ್ ನೂಕುದಾಡ್ನೆ ನಾನು ಏನ್ ಬಗ್ಗದು ತೂನಂಗ ಖಾಲಿ ತೂಪುನೆ ಲಾಗಿನ ಬುಡ್ದು ಈ ಲಾಗಿನ ತೋಜಿ ಐಕೆ ನೂಕುದು ಬಣ್ಣೆ ತುಲ ಈ ಒಂಜಿ ಐಕೆ ದುಕ್ಕುಲ ಆಗಿನ ನಾನು ದಾಯ್ತ ಏನು ಒಂಜಿ ಅಡಿ ಮಗು ಮೋನೆ ಉಂಡು ದೆತ್ತ ಮೋನೆ ಮೋನೆ ಇತ್ತೆ ಮೋನೆ ಈ ನಮೂನೆ ಬರ್ಪುನೆ ಇಂದೆ ನಿಂಚದ ಅವು ಇತ್ತೆದ ಮೋನೆ ಪೂರ ಅಂಚನೆ ನಂದ ಆಪೆಡುಂಡ ಆಪೆಡ ಆಪೆದ ಮೇಯ್ತುಂಡ ಅಡಿ ಮಗರು ಪುದುಕ ಪತ್ತೆ ಅಡಿ ಓಡೆ ಇರಂಚನೆ ಚಪ್ಪಣ ಅರೆ ಬರಕೆ ಒಮ್ಮ ದೇವರೇ ಅಡಿ ಮಗರು ಪಿಯಾ ಮಾಸದ ಸಾಯಿಬೆ ಮಾಸದ ಸಾಯಿಬೆ ಮೇನ ಗುರ್ತೊಂಡಿ ಅಂಕ್ ಏರಿವೆ ಗುರ್ತೊಂಡು ಏರ್ವೆ ಇಂಚಂಕಲ ಸಾಲೆ ಗೊರ್ಪುನಿ ನಿನ್ನ ಸಾಲೆ ನಿನ್ನ ಒಟ್ಟು ಕಲ್ಪನೆ ಹಾಕಲ್ಲ ಒಟ್ಟು ಕಲ್ಪನೆ ಒಟ್ಟು ತಾಯಿ ಬೇತೆ ಅನ್ ಬೇತೆ ಕಲ್ಪನೆ ಅಂದ್ರೆ ನಿಮ್ಮಿನ ಕೆರೆಕಲಾಗಿದೆ ಕೆರೆಕ ಮಗುತ್ತು ಗೊತ್ತಲೆ ಗೊತ್ತಲೆ ಕಕ್ಕಾಳಿ ಇಂಚನ್ ಎಂತ ಯಾ ಮೂಜೆ ಸರ್ ನೀರ್ಗೂರ್ನೆಲ್ಲ ಕನ್ನಡಿ ಓದ್ತಿದ್ದಿ ಮೇಡಮ್ ಅವ್ನು ಸುರುಟಿ పోతుంది ಓ ರಾಮ ಇಂದ್ಯಾನ ಯಾನು ತೂತಯ ನಿನ್ನ ಸಾಲೆಗ ಯಾನು ಬಣ್ಣಗ ಈ ದಾಯ ಬಾಲ ಈ ಆಕೆ ರೆಕ್ಕಲಾಗ್ಯಾರ ಈ ದಾಯ ಪೋಯ ನೀನಾರ್ದು ನಿಕ್ಕಲಾಗ್ಯಾರ ಆಯ್ಯ ಮಾರ ಏನಾಗಿದೆ ಮಿತ್ತು ಮಿತ್ತುವಾಡ್ನಿ ನಿಕ್ಕ ಕನ್ನಡಿ ಆಯ್ತು ಅಂಚ ಚಿತ್ರದುರ್ಗ ಬಳ್ಳಾರಿ ತಿರ್ಗಲ ಓಟಿ ಈರಿ ಎಮ್ಮೆ ಅತ್ತಿ ಏರಿ ಎಮ್ಮೆಯ ಏನತ ಸೇಕಾರಿ ಅಡೆ ಬತ್ತದಾತ ನನ್ನ ಮಿತ್ತು ಯಮಲೋಕಾಗಿ ಏನ್ ಸೈತಿ ಜನ ಓಡೆ ಸೈಪುನೆ ಈ ಸೈದು ಚಾ ನನ್ನ ಈ ಸೈಪುನ ತ್ಯಾನ್ ಸೈತು ಜನ ದೊಂಕು ನೀ ನನ್ನ ಸೈಯೋಡವ ಸೈದು ಜ ನಿನ್ನ ಮನಸ್ಸು ಎಂಚಿನ ನೈನು ಫಂಡದ ಪಕ್ಕ ಸೈಲ ಒಂಜಿ ವೇಳೆ ನೀರು side board side board side board ಸೈಪೋಡು ಅಯ್ಯೋಡು ಸೈಪೋಡು ಅಯ್ಯೋಡು ಸೈಯರ ಅಡಿಟಿ ಅಡಿಟ ಇತ್ತೇನ ಅಂದತ್ತ ಬೊಕ ಈತು ದಿನ ನೇಲಂಡ ಅಡಿಕ ಬಂದ ಕುಳ್ಳುವೇನಾ ಇದು ಆಯ್ತಾ ಮಗ ಎಲ್ಲುಂಡೆ ಪೂರ ನೇಲ ಉಂಡು ಎಲ್ಲುಂಡೆ ತೋಕಿ ಬಿತ್ತ ಕರ್ನಾಟಕ ಬೆನಪು ದರುತ್ತನ ಏರಿ ಏರ್ ಬೇ ಎನ್ನ ಪುದರ್ ತಾರನಾತಿ ತಾರು ತಾರು ತರೆ ಕರ್ಚಿದ ತಾರು ತಾರು ಇಂದು ಮಾತ ತಾರನ ಮಣ್ಣು ಅರ್ಪಣೆ ನಿಗೊಂಡ್ರು ದೇರ್ಪುಟ ಅಂಡೋಟೆ ತಾರು ತರೆ ಕರ್ಚಿದ ತಾರು ಲೆಪ್ಪಣ ಗುರುಮಠ ತಾರು ದಾಯ ದಾಯ ಯಾರು ಓದುರೆಟ್ಟು ಪೂರ ಬಾರಿ ಹುಷಾರ್ ಮಾಮು ಓದುರೆಟ್ಟು ಮಾತ ಹುಷಾರಿ ಮಾಮು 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 ಅಂಡ ಮಾಮು ಬಿಡು ಬಾವಾ ಬೇರೆ ಬಾವೆ ಅವೇನ ಪಪ್ಪ ಆರು ಮಾಮ ನೇನ್ ಬಾವೆ ತಲಿ ಮಾಮು ಅಂದಾರೇನ್ ಪನ್ಪು ಮಾಮು ಅಂಚೆಂಬಿಯಲ ಎಲ್ಲ ಒಟ್ಟಿಗೆ ಓದೊಂದಿತ್ತ ಮಾಮು ಈ ಅಂಬಿಯಲ ಒಟ್ಟಿಗೆ ಕಾಲ್ಪುಣ ಹಾಕಲ್ಲ ಕಪ್ಪುದ ತಾರು ಕಪ್ಪುದ ತಾರು ನಾಲ್ಕು ಗುಣಿಸು ನಾಲ್ಕು ಬೊಕ ನಿಕ್ಕು ಕೆಂಪುದ ತಾರು ಬೋಡ ತಾರು ಅತ್ರೆ ಈ ದಾಯ ದಾಯ್ತೆಗು ದಾಯ್ತೆಗು ಬಾಲೆ ದಾಯ್ತೆಗು ಎನ್ನಲ್ಲ ಕಲ್ತರೆ ಆಗ ಪ್ರಪಂಚ ಬದುಕುಡ ಅರ್ಹತೆ ಅಜ್ಜಿ ಅಪಗ ಪೋ ಲಾಗಿದ್ದು ಸೈಲವ ಪೋ ಎಲ್ಲ ಅಮ್ಮೇರಿಗೆ ಏನ್ ಬೋಡ್ಚಿಗೆ ಮಲ್ಲೆ ಎನ್ನ ಅಮ್ಮೇರು ಟೂಬು ಓಡೇಗಿಯ ಬುಕ್ಕೆ ಎಂಚಿನೆ ಅಮ್ಮೇರೆ ಬೊಡ್ಚಿಗೆ ಅಂದ್ರೆ ಬುಲ್ಪುನ ಪನ್ ಎನ್ನ ಅಮ್ಮೇರುಲ್ಲೇ ಇರುತ್ತಾ ದಾಯ್ತ ದಾಳ ಅಲ್ಪೇರು ದಾಯ್ತೆಗು ದಾಯ್ತೆಗು ಬೋಡಾದು ದಾಯ್ತೆಗು ಬೋಡಾದು ನಿನ್ನ ಈ ಮಹಾಕಾಯ ನಿಕ್ಕು ಬೊಡ್ಚಿಂದ ಮಹಾಕಾಯ ಅತಿಕಾಯ ಮಲ್ಲ ಜೀವ ಮಹಾಕಾಯ ನಿಕ್ಲೆಗ್ ರಾಮಾಯಣದ ಓಮಾತ ಪುದರ್ ನೆನಪು ಪೂರ ಪಲ್ಲೆವರ ಆತಿಕಾಯ ಕುಂಭಕರ್ಣ ಇಂದ್ರಜಿತ್ತು ಪೂರ ಪಂಡ್ರಲ್ಲಿ ನಿಕಲ್ ನಂಜ ಆಸೆ ಮುಗ್ಯ ದಾಯ್ ಸಯ್ಯನ್ನ ಬೊಕ ದಾದ ಯಾನ್ ಕಲ್ಪನೆ ಕಲ್ತಿ ಬಿಚ್ಚಿದ ಬರವು ಕೈ ತತ್ತುಂಡಿಲ್ಕಿ ಮಲ್ಪು ಕಚ್ಚನಿದಾದ ತೋಜು ಜಿರಿಯಲ್ಕಿ ತೋಜುಜಿ ಎಂಕ್ ತೋಜುಜಿ ಕಲ್ತಿ ಬಿಚ್ಚದ ಬರವು ಕೈ ತತ್ತುಂಡಿಲ್ಕಿ ಅಯ್ಯೋ ಓ ತೋಜುಜಿ ಎಂಕ್ ತೋಜುಜಿ ತೋಜುಜಿ ಮಂಡೆ ಚಲ್ಬಾ ತೋಜುಜಿಗೆ ಅವು ನೀರು ಬರ್ತಾನಾಗ ಐಟ ಕೆಸರು ಬತ್ತೊಂದು ಇತ್ತೆಲ್ಲ ತೋಜುಜಿ ಕನ್ನಡ ಕದ್ದಿನ ಓಡಿ ತೋಜು ದಾಯ್ತ ಮಗ ಎಂಕ್ ದಾದ ಮಲ್ಪೊಡುಂದು ತೋಜುಜಿ ಮಾಮು ಮುಟ್ಟದ ತೋಜ ದೂರದ ತೋಜ ಮುಟ್ಟದ ತೋಜಿನ ಸಮಸ್ಯೆ ದೂರದ ತೋಜಿನ ನಂಗೆ ಪೋದು ತೋಲಿ ಅತ್ತ ಕೈತಡೆ ಮುಟ್ಟದ ತೋಜಿನ ಕೈತಡೆ ಬೋಂಡಲ್ಲ ತೋಜಿ ತೋಜುಜಿ ಈರ ಮಗೆ ಬೋಡ ಮಾಮು ನೀನು ನನ್ನ ಬದುಕಾಯ್ನೆ ಕಂಬೆ ಏನ ಕೆರಿಯರ್ ಬೊಕ ಇಂಚಿನ ಮಕ್ಕರ್ ಮಲ್ಪುಣ ಯಾನು ಆತ ಭಾವನೆ ಉಳ್ಳ ಮಂಡೆ ಮಕ್ಕರತ್ನೆ ಮಾತೆಗಳ ಸೈತ ನಾಂಡ ಸೈತ ಬೊಕ ದಾದ ಮಲ್ಪುಣ ನೀತೆ ಕಲ್ತನ ವಿದ್ಯೆಲ್ಲ ಕೈಕ ಪತ್ತುಜಿ ಮಾಮು ಎಂಚ ಪಂಡ ಅವಾಗ ಈತೆ ಸು ಸೈಯರ್ ದಯಪಿದ್ದಾರೆ ಸೈಯರ್ ದಯಪಿದ್ದಾರೆ ನೀ ಕೈ ಬಿಡು ಮಗ್ಗಿ ಬನ್ನಿರಂತು ಕೈ ಬಿಡ್ಬೆ ಮಗ್ಗಿ ಬನ್ನಿರಂತು ಅವು ಅಭ್ಯಾಸ ನೀ ಇನ್ನ ಅಭ್ಯಾಸ ಎಂಚಾತ್ನೆ ಉಂಟು ಉಂಟು ಸರ್ತಂತ ಸೊಂಟ ತೀರ್ತು ಚೊಲ್ಲೆ ಓಟೆ ಎಂಚಿನ ಈ ಜಲ್ಲೋಚ್ಚುವ ಸೊಂಟ ತೀರ್ತುದ್ದ ಮಿತ್ತು ಕುದ್ಯ ಬೊದ್ದುಲ ಬಾಲೆ ಪಣ್ಮೆ ದಾದಾ ಬೊದ್ದುಲ ಬಾಲೆ ಏರಿಯಾ ಅಂಚತ್ತು ಅವು ಉಂಡತಿ ಕೈ ಬಿಡು ಕೈ ಬಿಡು ಎನ್ನ ಅಮ್ಮೇರಿ ನಾಯಿಗೆ ಹಾಕಲೆಕ್ಕ ಹಾಕಿರ್ ಮಾಮು ನಾಯಿಗೆ ಹಾಕುದು ನಿಕ್ಕ ಹಾಕುದು ಅತ್ತು ನಿಕ್ಕೆ ನಾಯಿಗೆ ಹಾಕುದು ನಿಕ್ಕ ಹಾಕಿದೆ ನಿಕ್ಕೆ ಎಂಚ ಹಾಕಿರಿ ತಾಯಿ ಮಗ ಬೊಕ್ಕ ನಾಯಿ ಉಪ್ಪು ನಡೆ ಪೋಯ ಅತ್ತು ನಿಕ್ಕೆ ಎಂಚ ಹಾಕಿರಿ ನಾಯಿಗೆ ಹಾಕ್ಲೆಕ್ಕ ಹಾಕಿರಿ ಬೇಜಾರು ಅನ್ಪುಣೆ ಅತ್ತು ನಿಕ್ಕಿತ ಹಾಕಿರ ನಿಕ್ಕ ಹಾಕಿರ ಮಗೆ ಬೋಡ ಎಂಕ್ ಮಗೆ ಬೋಡು ಅಂಡ ದಾಯ್ತ ಅಂತ ಎಂಕ ಹಾಕಿರ ಎಂಚ ಹಾಕಿರಿ ನಾಯಿಗೆ ಹಾಕ್ಲೆಕ್ಕ ದಾಯ ಬೇಜಾರು ಅನ್ಪುಣಿ ಹಾಗೆ ಅರ್ಥ ಆಯ್ತು. ಅರ್ಥ ಅಂದ ಬಾಲೆ ಆಯ್ ಪನ್ಪಿನಿ ಇಂಚ ನಮ್ಮ ಕೋಪುಡು ನಾಯಿಗೆ ಒರೋರ ಹಾಕುವತ್ತ ಆ ನಾಯಿಗೆ ಹಾಕಿಲಕ್ಕನೆ ಇಂಬಿಯಾಗ ಇಂಬಿಯಾನ ಅಮ್ಮೇರ ಹಾಕಿರೋದು ಬಂದ್ಬಿಡ ಅಂದ ಐಕ್ ದಾಯ ಬೇಜಾರು ಅನ್ಪು ನಿಂಬಿ ಎಂದಿ ಬೊರ್ಚಿ ಪುಚ್ಚೆಗೆ ಹಾಕ್ಲಿಕ್ಕೆ ಹಾಕಿರಿ ಅಂತ ಪಾಪ ವಿಷಯ ಅಂತಾನೆ ದಾಯ ಹಾಕಿ ಅತ್ತಿ ಬೇಜಾರ ನಾನು ಕಲ್ತನ ಕಮ್ಮಿ ಅಂಡಿಗೆ ಈ ಬೊಕ್ಕ ಜೋರು ಕಲ್ಕೊಡಣ ಬೊಕ್ಕ ದಾಯಿ ಆತ್ಮೆಲ್ಲ ಕಲ್ ಕಲ್ಕುನ ಅತ್ಯ ಮರ್ಲ ಕಲ್ಕನ ಕಮ್ಮಿ ಅನ್ ಕಲ್ಪನ ಕಲ್ಪನ ಓದು ಬರಾವು ಇಂಪಿ ಇಂಪಿ ಏಪಲ ಬಾರಿ ಉಸರಿಯೇ ಈ ಬಣ್ಣೊಂದಿತ್ತ ಓಡೆಲ ಅಂಚನೆ ಗುರುಕುಲ್ ಕೊರಿ ಬೆಟ್ಟಿಗೆ ಐನ್ ಪತೊಂ ಬಲ್ತದೆ ಅಮ್ಮೇರ ತೋಜವನು ಸುರುಟೇರ್ಲ ತುಯರೆದ್ದಿಂದು ಅತ್ತ ಇಂದೆ ಏತಿಕ್ಕಿನಿ ಏತು ದಿಕ್ಕನು ಮಗನಿಗೆ ಸಾಲೆಡೆ ಪ್ರಗತಿ ಪತ್ರೋಡು ಏತು ದಿಕ್ಕನು ಎಕ್ಕು ನೂದೆಟ್ಟು ನೂದೆಟ್ಟು ಗುಲ್ಪಜ್ಮೆ ಬಂಡೆ ಎಕ್ಕು ಉಳ್ಳಾಯ್ದ ದುಃಖ ಬರ್ಬಿಡು ಉಳ್ಳಾಯ್ದು ಬರ್ಚಿ ಬರಚ್ಚು ಬಿಡು ಉಳ್ಳಾಯ್ದು ಒಯ್ಟೆ ಅರ್ಪಣ ನಾನು ಉಂದು ಬತ್ತು ಹೆಚ್ಚಿರೇರಿ ನೂದೆಟ್ಟು ಮಾಮು ನೂದೆಟ್ಟು ನೂದೆಟ್ಟಿಗೆ ಪಂಡಿಜ ನಂದಿನ ತಲ್ಲುವೆ ಎಂಕ್ ಎನ್ನ ಸಾಲು ಇಜ್ಜಿಲ್ಲ ಮಲ್ಲೆ ಬಾಯ್ ಅಂಗ ನಿಕ್ಕು ಕೂಲಿ ದೆಕ್ಕೆರೆ ಸನ್ಯ ನಿಕ್ಕು ಕೂಲಿ ದೆಕ್ಕೆರೆ ಸನ್ಯ ಸಾಲೆ ಬೂಪ್ನ ಚೀಪೆದ ಮತ್ತ ದಾಳಿಂಬೆ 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 ತಿಂದು ಪೊಪ್ಪ ಚೀಪೆ ಕೊಡತ್ತು ಕೊರತು ತಿಂದು ತಿಂದು ಕೂಲಿ ಪುರಿ ಅಂತಲ ಮಾಮು ಅವು ಬಾಬು ಈಗ ನೂದೆಟ್ಟು ನೂದೆಟ್ಟು ಪುಡ ನಿಕ್ಕು ನಾಯಿಗೆ ಹಾಕ್ಲಕ್ಕೆ ಹಾಕುಣತ್ತು ನಾಯಿನ ಕೆರ್ಲಕ್ಕೆ ಕೆರುಡಾಂಡ ಸಾರಿಗೆ ಬಾರ್ದು ಇಂಚ ಹೋಯ್ತದ ಒಳ್ಳೆ ಬೇರೆ ದಾಟಿಟ್ಟೆ ಹೋಯ್ತು ಬಾತು ಒಗದಾಯ್ತೆ ಸ್ವಲ್ಪ ಏಳು ನೂದೆಟ್ಟು ಸೊನ್ಪತ್ತ ಏಳು ತಿಕ್ಕಲ್ಲ ನಿನ್ನ ಅಮ್ಮೆರೆಗೆ ಅವು ಯಾವುಜ ಇತ್ತೆ ನೂತೆಟ್ಟು ಸೊನ್ಪತ್ತ ಏಳು ತಿಕ್ಕನಕ್ಕೆ ದಾಯ್ತ ನಂಡದು ನೂತೊಂದುರ್ಲಿ ಮೂಜಿ ಕಮ್ಮಿ ಅಲ್ಲಿಗೆ ಮೂಜಿ ಕಮ್ಮಿ ಅಂತ ಐಕ್ ನಾಯಿಗೆ ಹಾಕ್ಲಿಕ್ಕೆ ಹಾಕಿರ್ಬೋದು ಸೈಲ ಅದು ಇತ್ತೆ ನಿಕ್ಕು ನೂದೆಟ್ಟು ಸೊನ್ಪತ್ತಿ ಏಳು ತಿಕ್ಕಂಡ ಮೂಜಿ ಕಮ್ಮಿ ಆಂಡ್ ಮೂಜಿ ಒಡೆ ಪೋಂಡು ಆರ ನಿಕ್ಕು ನೋಪುಂಡು ಎನ್ನ ತುಲ ನಿಕ್ ಏತ ಮಗ ನೂದೆಟ್ಟು ಏತ ದಿಕ್ಕದಂಡೆ ಎಂಕ್ ಕಂಡಾಟೆ ದಿಕ್ಕ ಏತ ಮಗ ನೂದೆಟ್ಟು ನೂದೆಟ್ಟು ಮೂಜಿ ನಿನ್ನ ಮೂಜಿ ಎಂಡೊಂಡು ಬುಕ್ಕ ಓಡೆ ನಿಕ್ಕು ಬರ್ಚ ಎನ್ನ ಮಗಕ್ಕೆ ಆ ಮೂಜಿ ತಿಕ್ಕುಜಿಲ್ಲ ಮಲ್ಲಜ್ಜಿ ಆಗ ತಿಕ್ಕನ ಮೂಜೆನ ನಿಕ್ಕು ಕೊರ್ಪೆ ನಿನ್ನ ನೂದುನ್ ಬರ್ತಿ ಮಲ್ಪು ಓದು ನಿನ್ನ ಅಮ್ಮೇನ ಗೆಬ್ಬುದಿಲ್ಲ ಈ ಈ ಒಂಜಿ ಅಲ್ಪ ಅಮ್ಮೇರು ಪಣ್ಣ ಲೆಕ್ಕನೆ ನಿಕ್ಕಿತ್ತ ಮೂಜೆ ಅವಡ ಎನ್ನ ಮೂಜೆ ನೀ ಪತೊಂಪೋಲ ಅಪ್ಪ ನಿಕ್ ಬರ್ತಿ ಆಪುನತ ಅವ ಅಂಚ ಕೊನೋರ ಆಪುಜಿಂಬೆ ಅವ ಅಕುಲೆ ಕೊರ್ನಗನೆ ನಿನ್ನ ಮೂಜೆ ನೆನಡನೆ ಕೊರುಡು ಅಕಲ್ ಬುಕ್ಕ ದಾಯ ಅಂಚ ಮಲ್ತಿ ಅಕುಲೆ ಎಂಕ್ ಮೂಜಿ ಕಮ್ಮಿ ಅಲ್ತು ಕೊರಿ ಅತ್ತಮೆ ನಿಕ್ಕಿತ್ತ ಅಮ್ಮೇರಿತ್ತೆ ಎಂಚು ನಾವು ದಸ್ಕತ್ ಪಾಡ್ನಾಗ ನಿಕ್ಕು ಪಿಟ್ ಪಾಡ್ನ ಐಟ್ ಎನ್ನ ಅಮ್ಮೆ ಅವಳಿ ಮಾರೆ ತಿಂಡಿದ ಆಕಾಜಿ ಕೊಣ ದೋರ್ನಲ್ಲ ಸರಿಯಾ ನಾಲ್ಕದು ಒತ್ತುದು ಬಿಟ್ಟು ಅಂಚೆರೆತ ಸಾಲೆದ ಬರವು ಮುಖ್ಯ ಅತ್ತು ಮಗ ಯಾನ್ ಎನ್ನ ಮಗಕ್ಕೆ ಪನ್ಪುಣ ಅಂಚ ತುಲಾ ಏಪಲ ಎಬ್ಬೇಟು ಪಾಡ್ಯಾರ ಇತ್ತೆ ಈ ನೂದೆಕ್ ಸೊನ್ಪತ್ತ ಏಳು ತಿಕ್ಕನೆಗೆ ಸಯ್ಯರ ಹೋಯತ್ತ ಇತ್ತ ಆನ ಮೂಜೆನ ನಿಕ್ಕ ಕೊರ್ನಲ್ಲ ಆಯ್ ಸಯ್ಯೈ ಅಂಕದೈತೆಗ್ ಯಾನ್ ಬದುಕುಜಿ ಮಾಮು ಯಾರು ತಾರು ಇಂಥ ಬತ್ತೇನ ಬೂರು ಕೆರುವೇನು ಉಂಟು ಸೈಪೆ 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 ಅಂಡ ಕೆರುವೆ ನೀನು ಅಂತೋನು ಎನ್ನ ಅಮ್ಮೇರು ಮಾರೆ ಕೂಡ ಬತ್ತಿರ್ದ ಎನ್ನ ಅಮ್ಮೇರು ಇಂಚಿ ತೂಲ ಎನ್ನ ಅಮ್ಮೇರುಂಡ ಇಂಚ ಎಬ್ಬೇಟು ಉತ್ತುನತ ಒರೊರ ಎನ್ನ ಅಮ್ಮೇರಿನ ಪಗತ್ತೆ ಯಾನ್ ಎಬ್ಬೇಟು ಉತ್ತುಂಬು ಎನ್ನ ಬಿರಿಯಲಿ ಎಲ್ಲಿ ಆತ ಗೊತ್ತಾಪುನತ I ಕಾಡಿಗೆ ಕಾರ್ದ ಬಿರಿಯಲಿಗೆ ಒತ್ತು ಕೈತ ಬಿರಿಯಲಿ ಅಂಚ ಅಂಚ ಈತ ಸಯ್ಯರ ಬಿದ್ದ ಪೆತ್ತ ನಾಯಿ ಪುಚ್ಚೆ ಎಂದಮೆ ಈತ ಸೈಪ ಪೋದು ಸೈಪ ಅಂದ ನನ್ನ ಈತ ಮಲ್ಲೆ ಅವಡನ್ನ ಕುಡ ಏತು ವರ್ಷ ಕುಡ ಕುಡ ಈತ ಮಲ್ಲೆ ಯಾರು ತಿಕ್ಕನ ಸಂಕವಸನ ಮತ್ತ ತಿನ್ನೋಡ್ಚ ಏತ ಸರ್ತೆ ಸಯ್ಯರೆ ಬುರೋಡು ಗೊತ್ತುಂಡ ಹಿಂಗಿದು ಕೂಡ ನಿಕ್ ಈತ ಸಮಯ ಕೂಡ ನಿಕ್ ಬೇಜಾರಾಪುಜ ನಿಕ್ಕಿತ್ತ ಅವು ಇತ್ತ ಬೋ ಅಂತ ಈ ಕೂಡ ಸೈಪ ನ ಸಾವು ಸೈತನ ಸೈತನ ಈತ್ ಮಲ್ಲ ಏನದಕ್ಕ ಸೈಯರ ಬಿದ್ದಾರ ಒಂಬತ್ತ ಏಳು ತಿಕ್ಕದಲ್ಲ ಸೈಪ ಅಂದಾನ ಆಯನ ನಮನೆ ಖಾಲಿ ಮೂಜಿ ಇತ್ತನ ಯಾಂದಾಯ್ತ ಅನ್ಪುಡಿಗೆ ಅಂದೆ ಖಾಲಿ ಮೂಜಿ ತಿಕ್ಕನ ಎಂಬಿ ಎಂಬಿ ಏತು ಸರ್ತಿ ಸೈದು ಯಾವಾಗ ಅದು ಒಂಜಿ ವೇಳೆ ಎಂಬಿ ಎಂಬಿ ಆತ ಕಮ್ಮಿಗೆ ಒಲ್ಲ ತಿಕ್ಕದನಿಂದ ಬಂದು ಸೈಪುಣದಾನ ಇತ್ತ ಮೂಜಿನೇ ವರ್ಷದ ಆಯನ ವರ್ಧಂತಿ ಬೊಕ್ಕ ಆಗ ಮರ್ಯಾದೆ ಜೈಕದಾದ ಮರ್ಯಾದೆ ಇಚ್ಚಿಂದತ್ತಿ ಸಾಲೆಡ್ದ ಐಕೆ ತೇರಿನಕ್ಲು ಪಣ್ಣೆ ನಮ್ಮ ಎಂಚಿನ ಎಂಚಾತನ ಮನೆಯರಿದ್ದಿ ಈಸಬೇಕು ಇದ್ದು ಜೈಲು ಸೇರಬೇಕು ಜೈಲು ಸೇರಬೇಕತ್ತಿ ಜಯಿಸಬೇಕು ಜಯಿಸಬೇಕು ಗೊತ್ತಲ್ಲ ಈರಂಜಿ ಶಾಲೆಗೆ ಪೋನ್ನೆಕ್ಕಲ ಆಯ್ ಒಂಜಿ ಕಲ್ಪನೆಕ್ಕಲ ಸರಿಯಾದ ಸೊನ್ಪತ್ತ ಏಳು ತಿಕ್ಕನ ನಿನ್ನ ಮೇರೆ ನಿಕ್ಕ ನೋತುಂಡು ಸೊನ್ಪತ್ತ ಏಳು ಎಂತದ ಅಂದ ಖಾಲಿ ಮೂಜಿ ತಿಕ್ಕನ ಏನಾನು ಎನ್ನಮ್ಮೆ ಪೇಟೆಗೆ ಮೀಟಾಯಿ ತಿನ್ಪಾಯರ್ಲೆ ತೊಂಬ ಒಂದುಂಡು ಐಕ್ಯ ಪನ್ಪುಣು ಆಮೇಲೆ ಮೇಲಲ್ಲಿ ತೊಂಬ ಇಂಬೆಗಳ ದಾಲ ತಿನ್ಪಾಕ ಬಲ ಸೊನ್ಪತ್ತ ಹೇಳಿದ್ದೆ ನಿಂಡ ಎಂಕಣ ತಾರುಕು ನೋಪ್ಪ ಎಂತ ನಟ್ಟು ಯಾನತ್ತ ನೀರು ಓಡೆ ಮೇಲ್ ಒಂದು ಇಂಬಿ ಒಂದು ನುರ್ಗೆ ಒಲ್ತ ನುರ್ಗೆ ಇಂಬಿ ನೋಪನೆ ತಾರುಕು ಏರ್ ಇಂಬಿ ಏರಿ ಏರೇ ಗೊತ್ತು ಎಂಕಣ ಸಾಧ್ಯ ತಿಕ್ಕನ ಜೋಕ್ಲೆ ನೋಪ ಏರಿ ಏರಿಯಾ ಎಲ್ಲ ಮಗೆ ಮಾರೆ ಎಲ್ಲ ಪೊಪ್ಪಮ್ಮೆ ಮಾರಲ ಏರು ಮಗೇರು ಮಗೇರ ಆಯನ ನಿಕ್ಲ ಇನ್ನೊಂಜಿ ಬದಲ್ತೊಂಡ್ ಬಾರ ಈ ಮಗೆ ಅದು ಆಯ ಪೊಪ್ಪ ಆವಡ ಒಂಬುಜಿ ನಿಕ್ಕೀತು ಮಲ್ಲ ಮಗಿ ಒಂಬಿಲೆ ಮಗೆ ಅಪ್ಪನತ್ತಿ ಒಂಬಿಯರ ಅಂಗಿ ವಾಡುಂಡಾಯಿ ಒಂಬುದು ಅಮ್ಮೆ ಮಗೆ ಅಂದ್ರೆ ನಿಕ್ಲ ಮಾತೇರ್ ಬಾತದ ಆಕರ ಯಾಂದಾದ ಮೂಜು ಓಟಿ ಯಾಂದಾದ ದೇವಸ್ಥಾನದ ಸಾರ್ವಜನಿಕ ಗಂಟೆನ ಮಾತೇರ್ಲ ಆಕಾರ ನಿನ್ನ ಮೂಜು ಓಟಿ ಎಂಡುಂಡು ಎಂಡುಂಡು ಆಯನ ಮೂಜಿ ಎಂಡುಂಡು ಈ ಬುಲ್ಪು ಮೂಜಿ ಬೋಡಿಗೆ ಮಾರೆ ಅವು ಆಯನ ಮೂಜಿ ಎನ್ನ ಪೊಪ್ಪಗಂಜಿ ಮೂಜಿ ಕೊರ್ಲೆ ಆಯನ ಸೊನ್ಪತ್ತ ಏಳು ಆಯನ ಮೂಜಿ ಎನ್ನ ಕಾಕಾಜಿಡ್ ಬೈದುಂಡು ಕುನ್ನುಲಿ ಚಿನ್ನ ಮಾರೆ ಈ ನಮ್ಮ ನಿನಗೆ ಪರೀಕ್ಷೆ ನೆಟ್ಟೈ ನೆಟ್ಟತ್ತು ಬರೀ ಕಾಕಲ್ ಕೊರ್ನೆ ಪ್ರಗತಿ ಪತ್ರ ಅದು ಪೋಡು ಉತ್ತರ ಪತ್ರಿಕೆ ಉತ್ತರ ಅತಿ ಹೆಚ್ಚು ನಿಂದಿನ ಕೈ వచ్చేನ ఒంట్లే ಅವು ಮಲ್ಲ ಎಂಕಲ್ ಸುಧಾರಿಸ್ಕೊಂಡು ಬಾ ಎನ್ನ ಮಗನ ಅಮ್ಮೆ ಅಂಬಿಯನ ಅಮ್ಮೆ ಯಾನೆ ಎನ್ನ ಮಗೆ ಆಯ್ ಎಂಚಿನ ಅಮ್ಮಿ ಮಗೆ ಮಾ ಎಂಕಲ್ ನಾಂಡ ಒಂಬುನು ನಿಕ್ಕಲ್ ಒಂಬು ಜೈಕೊಂಚಿ ಬದಲ್ತೋನ್ ಲ್ಯಾನ್ ಪುಣೆ ಬದಲ್ ಬದಲ್ತೋ ಬರೆದೊಡ್ದು ಅತ್ತಿಲ್ಲ ಎಂಕಚ್ಚ ಒಚ್ಚು ಮಾರ ಎಂಕಾಯ ನೂದೆ ನೂತು ದೆಪ್ಪೋಡು ನಿತ್ತಿಡು ಸೌರು ಅಮ್ಮೆ ಏರಂತೂ ಬೊಕ್ಕ ಈ ಒಂಜಿ ಎಂಚಿತ್ತಿನ ಒಂಜಿ ಅಮ್ಮೆಯ ಆಯ ನಿನ್ನ ಮಗೆ ಆತು ಬಂಗ ಬತ್ತದು ನೂದೆಕ್ ಸೊನ್ಪತ್ತ ಏಳುದೆತ್ತದೆ ಅವಳ ನಿಕ್ಕ ಯಾವ ಜಿಂದು ಪಂಡ ನಿನ್ನಂಚಿನ ಸ್ವಾರ್ಥಿ ಅಮ್ಮೆ ಲೋಕೊಡು ಬೋಡ ಸೊನ್ಪತ್ತೊಂಬೆ ಮುಕ್ಕಾಲು ದೆಪ್ಪೋಡುತ್ತಿನಿ ಮುಕ್ಕಾಲು ದೆತ್ತಲ್ಲ ಮಗೆ ಮಗೇನೆತ್ತಾಯ ಮಗನ ಸೈಲಂದ ಈ ಕಡಪುಡ್ದಾಗೆ ಅತ್ಯನ್ನ ಈತ ಬೇಗೋಡು ಉಬ್ಬೆಸ ಶುರುವಾದ ಈ ಸೈಪ ಆಯತ್ತು ಉಬ್ಬೆಸೋಡು ಈ ಸೈಪ ಬಂಜಿಗೆ ತಿನ್ಯರ ಸನ್ನಿ ಮಾರಿ ಪತ್ತನೆ ಮಗೆ ಖಾಲಿ ಮೂಜಿ ಅಂಕ ಕಮ್ಮಿ ಐನಕ್ ನಾಯಿಗೆ ನೆರ್ಲೆಕ ನೆರ್ದು ಮಗನ ಆತ್ಮಹತ್ಯೆಗೆ ಪ್ರೇರಣೆ ಕೊರ್ಪಂದಾಂಡ ಕುಡ ಕತ್ತಲೆಗ್ ಮಾಮು ಮಾತಿರ್ ಜೆತ್ತಾಯಿ ಬುಕ್ಕಲ ಅರ್ಜಿಪ್ಪರೆ ಜೊಂಜಿ ಚಿಮಿಣಿ ದೀದು ಕಷಾಯ ಪರೋ ಕುಲ್ಲು ಓಡ್ತಿನಿಕ ನಿಕ್ಕ ನಿಂಗುನೆ ಗೊತ್ತಿದ್ದೆ ಅನ್ನ ಯಾನಾಯ ಒಟ್ಟು ಕಲ್ಪನೆ ಯಾನಲ ಈರ್ನ ಮಗ ಲೆಕ್ಕನೆ ಯಾನ್ ಆರ್ನ ಮಗೆ ಅಂಡಲ ಆರ್ ಈರ್ ನಮ್ಮೆ ಅದಪ್ಪನಾಗ ಯಾನ್ ಈರೆನೊಂಜಿ ಸಿದ್ದಮ್ಮೆನ ನೇಲೆಮ್ಮೆನ ಉಂಟು ಎನ್ನೊಂಜಿ ಅಮ್ಮ ಲೆಕ್ಕ ಯಾನ ಪನ್ಪುನ ಆಂಡ ಎಂಕ್ ಏತು ತುಲೈಟ್ ಮೂಜಿ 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 ನೂದೆಟು ಮೂಜಿ ನೂದೆಟು ಮೂಜಿ ಆಯಗ್ ನೂದೆಟು ಸೊನ್ಪತ್ತ ಏಳು ಅಂದ ನೂದೆಟು ಮೂಜಿ ತಿಕ್ಕಂಡಲ್ಲ ಎನ್ನಮ್ಮೇರು ಏತು ಸಂತೋಷ ಎಂಕ್ ಚೀಪೆದಿತ್ತು ಕೊರ್ರೆ ದಾಯೆ ಎಂಕ್ ಕರಿನ ಸರ್ತಿ ದಾಲದ್ಯಾಂಡು ಸೊನ್ನೆ ಅಪ್ಪಗಲ ಎನ್ನ ಮೇರು ನೋತು ಇಜೇರು ಜೋಕುಳು ಉದ್ದಾರ ಪೇರು ದಯಪಂಡ ಉದ್ದಾರ ಹಾಕ್ಲಿಗೂ ಸಮಯ ಉಂಡು ಪನ್ಪುನ ನಂಬಿಕೆ ನನೊಂಜಿ ಕೇಳ್ನೆನ್ನ ಒರಿಯನ ಹಣೆ ಬರಟು ಏತುಂಡ ಆತೇ ಆಪುನೆ ಏನನು ಕೊನದು ಬೋಡಂಡ ಗುರುಕುಲ್ನ ಉಳ್ಳು ಇಲ್ಲಲು 10 ವರ್ಷ ಬುಡ್ನಲ್ಲ ಯಾನು ಉದ್ದಾರ ಅವಯ ದಯಪಂಡ ಎಂಕ ಕಲ್ಪನ ಆಸಕ್ತಿ ಇಲ್ಲ ಇದ್ದಿ ಅತ್ತಂದೆ ಈ ಪ್ರಪಂಚೋಡು ಮಾತ ಕಲ್ತದೇ ಆಪುನ ಅತ್ತನ್ನ ನರಮನೆಗೆ ನಿಜವಾದ ಬೋಡೈನೆ ಹೋಗೊತ್ತುಂಡೆ ಬದುಕೆರೆ ಸಾದಿಲ್ಲ ಬದುಕುನ ಸಾದಿಲ್ಲ ಇಂದುರಡ್ಡೆನೆ ನರಮನ್ಯನೇ ಒರಿ ಕಲ್ತೆನ್ನಡ ಆಯೆ ಕಡೆಮುಟ್ಟಲ ನರಮನ್ಯ ಲೆಕ್ಕನೇ ಬದುಕೆರೆ ಆಪುಂಡು ಖಾಲಿ ಬರವು ಬರವು ಬರವೊಂದು ಬಂಡದು ತುಲೆ ಆಯಾಗ ತಿನ್ಪದ ಆಯನ ಓದದ ಆಯನ ಅವಸ್ಥೆ ಆತಿನ್ ತುಲೆ ತಿನ್ಪದು ತಿನ್ಪದ ಆಯನ ಶರೀರದ ಒಂದು ಆಕಾರನೆ ಪೋತುಂಡು ಸರಿ ತುಲೆಗೆ ಪಿದಯೂರ್ದ ಗಂಗಸರದ ಕುಪ್ಪಿದೆಲಕ ತೋಜು ಆಯನ ತೂನು ಆಯ್ತಾ ಮುಚ್ಚಲೊಲ್ಪ ಆಯ್ತಾ ಬಂಜೊಲ್ಪ ಇನ್ ದೀಪು ನೆಂಚಂದೆ ಗೊತ್ತಾಪುಜಿ ಅತ್ತೆ ಆಯೆ ಓದು ಓದು ಓದುದು ಆಯನ ಕಣ್ಣದ ದೃಷ್ಟಿಲ ಕಮ್ಮಿ ಆತನ ಸುಲ ಆಯೆ ಮುಕ್ಕು ಜಿಲ್ಲಿ ತುಲ ಮುಸುಂಟು ತುಲ ಲೆಕ್ಕೊಡ್ದೆಚ್ಚ ಆಯೆ ಕಲ್ತದು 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 ಆಯಾಗ ಕೆಲವು ಸರ್ತಿ ಬೋರ್ಡ್ ಅನಗ ವಿಸಯೋಲೆ ತಿಕ್ಕುಜಿ ಇಂದಕ್ಕೆ ಮಾತ ಕಾರಣ ಹೋಗುತ್ತುಂಡೆ ಲೆಕ್ಕೊಡ್ದೆಚ್ಚ ನಮ್ಮ ವೈತಮಿತ್ತು ಗಮನ ಕೊರ್ಪ ಅವು ಕಡೆ ಕನಗ ಇಕ್ಕಲ ಬುಡ್ಚಂದ್ಲೆಕ್ಕ ಆಪುನನ್ನ ಇರ್ನ ಮಗಲೆ ಕೈಯನ್ ಪನ್ಪುನಿ ಇನಿ ಅತ್ತಂಡ ಎಲ್ಲೆ ಆಯೆ ಕಲ್ಪುನೆಟ್ ಎಂಕುನ ಸಾಲೆಡ್ ಬಾರಿ ಹುಷಾರುಲಿ ಆಯೆ ನೂದತ್ತು 108 ದೆಪ್ಪೆ ನೂದೆಟ್ ಆತ ತಾಕತ್ತ ಆಯಗ ಉಂಡು ತುಲ ಕೇನು ಎಂದು ಪನಂದು ಪೋಪುಣ್ಣೆ ನೂದೆ ಒಂಜಿ ವಿಷಯ ನಿಂದ ಪನ್ಪೆ ನೂದೆಟ್ ಆಯ್ 97 ದೆತ್ತುಲ ಯಾವುಜಿಂದು ಪಂಡ ಇಂದು ನಮ್ಮ ಸ್ವಾರ್ಥ ಅಂದಜಾಯ್ಜ ಜೀವನೋಡು ಬೋಡಾಯಿನಿ ಪರೀಕ್ಷೆದ ಅಂಕತ್ತು ಜೀವನೋಡು ಬರ್ಪುಣ ಸಂಕಷ್ಟನು ಎದುರಿಸವನ ತಂಕ ಬೋಡಾಯಿನಿ ಅವ ಈತ ಎಲ್ಲಿಯ ವಿಷಯನು ಬತ್ತೊಂದು ನಿನ್ನ ಮಗಕ್ಕೆ ಖಾಲಿ ಪುಸ್ತಕದ ಬದನದ ಕಾಯಿ ಯಾವೊಂದು ಪಂಡದು ಐತವೇ ಉಲಾಯಿ ಪಡದು ಗೂಡು ಪಾಡ್ದು ಬಂಧನದು ಪಾಡ್ಲೆಕ ಪಾಡ್ಯ ಅಂಡ ಎನ್ನ ಮಗೆ ಅಂಚತ್ತು ತುಲ ಆಯ ಮೂಜಿ ಆಗ ಮೂಜಿ ಅಂಕ ಬತ್ತಲ್ಲ ಅವು ಅವು ನಂಗೆ ಬೋಡಾಯಿನ ಇಜ್ಜಿಂದಲ ಮಲ್ಲೆಜ್ಜಿ ನಂಗೆ ಜೀವನ ಬಂಡದಾದ ಬದುಕು ಬಂಡದಾದ ಅಂದ ತೆರಿಯೋಲ್ಲ ಮಗಂದು ಯಾನ ಅಪಗ ಅಪಗ ಆಗ ಪನ್ನದಾದ ಈತ ಜೀವನೋತ್ಸವ ಎನ್ನ ಮಗೆ ಉಳ್ಳಿ ಅಂದು ಬಣ್ಣ ಹತ್ತು ಹತ್ತು ಬಣ್ಣ ಬಾರಿ ಖುಷಿ ಅಂಡಣ್ಣ ಈ ಎನ್ನ ಮಗಲೆ ಕಂದಿನ್ಯಮ್ಮ ದಯಬಂಡ ಎನ್ನ ಉದ್ದೇಶ ಇತ್ತಿನದಾದ ಬಟ್ ಎನ್ನ ಬಗ್ಗೆ ಓದುಡು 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 ಮಲ್ಲ ಜನ ಅವಡು ಅಪಗ ನಮ್ಮ ಅಮ್ಮೆ ಅವಡು ಅಪ್ಪೆ ಅವಡತನ ಇಲ್ಲದ ಪೋಷಕರು ಏರೇ ಅವಡು ಜೋಕುಲೇನು ಸಮಾಜದ ನಾಗರಿಕೆ ಅದು ಬಿಳಿಪವಡು ಸಮಾಜೋಡು ಅಕ್ಲೇನ ಆಸ್ತಿ ಅದು ಮಲ್ಪಡತ್ತಂದೆ ಅಕ್ಲೆಗೆ ಬೋಡದು ನಮ್ಮ ಆಸ್ತಿ ಮಲ್ಪೆರ ಬಲ್ಲಿ ಬೊಕ್ಕ ಜೋಕುಳು ಓದುದೇ ಸಾಧನೆ ಮಲ್ಪಡುಂದಾಳಜ್ಜಿ ಓದು ಬಣಿಪಿನವು ಜೀವನಕ್ಕೆ ಅಗತ್ಯ ಶಾಲೆಗೆ ಪೋವಡೆ ಓದೋಡೆ ಆಯ್ತ ಉದ್ದೇಶ ಎಂಚಿನೆ ಪೊಡು ಆಯಾಗ ಖಾಲಿ ಪುಸ್ತಕದ ಬರವಿತ್ತದ ಮಲ್ಲ ಉದ್ಯೋಗಕ್ಕೆ ಪೋಪುನೇ ಆಯನ ಗುರಿ ಪೆರವಲ್ಲಿ ಆಯ್ತ ಬದಲಿಗೆ ಸಮಾಜೋಡು ಎಡ್ಡೆ ಮೌಲ್ಯ ಇತ್ತನ ಒಂಜಿ ನೈತಿಕವಾಯಿನ ಬದುಕು ಕಟ್ಟು ನಂಚಿದನ ಆಯಾಗ ಆಯನ ಆತ್ಮವಿಶ್ವಾಸೋಡು ಬದುಕು ನಂಚಿನ ಶಿಕ್ಷಣ ಆಯಾಗ ಬೋಡಾಯಿನಿ ಒಂಜಿ ಬಾಲೆಗ್ ಬೋಡಾಯಿನಿ ಒವ್ವೇ ಜೋಕುಲೆಡಲ ಕಲ್ಪುನಂಚಿತ್ನ ಜೋಕುಲೆಡ ಈ ಇಂಚಿನೇ ಕಲ್ಪೋಡು ಈ ಉಂದುವೇ ಆವೋಡು ಪಂಡದು ಒತ್ತಡನು ಕೊರ್ರ ಬಲ್ಲಿ ವಾ ಅಪ್ಪೆಮ್ಮೆಲ ಎಂಕಾಯಿನ ಎಂಜಿನ ಗೊತ್ತುಂಡೆ ಎಂಕ ನಿಜವಾದ ಆಸಕ್ತಿ ಇತ್ತನ ಪಠ್ಯೇತರ ಚಟುವಟಿಕೆ ಎಂಕ ರಂಗಕಲೆತ್ತ ಬಗ್ಗೆ ಆಸಕ್ತಿ ಚಿತ್ರಕಲೆತ್ತ ಬಗ್ಗೆ ಆಸಕ್ತಿ ಜೋಕುಲೊಟ್ಟುಗು ಗೊಬ್ಬೋಡು ಪನ್ಪುನ ಆಸಕ್ತಿ ಆಂಡ ಈರೆ ಎಂಜಿನ ಮಲ್ತಾರು ಓದು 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 ಏಪತ್ತು ಉನ್ನಗಲ ಓದು ಆ ಒತ್ತಡ ಜೋಕುಲ್ನ ಬುದ್ಧಿದ ಬೆಳವಣಿಗೆಗೆ ಕುಂಠಿತ ಮಲ್ಪುಂಡು ಅಂಚಿನ ನನ್ನ ವಾ ಜೋಕಲೆಗಳ ಆವರ ಬಲ್ಲಿ ಎನ್ನ ಜೀವನದ ಆಯ್ನವು ಯಾವು ಐಕ ಬೋಡಾದು ಯಾನ್ ಪನ್ಪುನಿ ಈತೆ ಪ್ರತಿ ಇರಡ ಅಂದತ್ತ ಪ್ರತಿ ಒಂಜಿ ಅಪ್ಪ ಮಾಡಲ್ಲ ವಾ ಜೋಕುಲೆಗಳ ಇಂಚಿನನೆ ಕಲ್ಪ ಪನ್ಪುನ ಒತ್ತಡ ಪಾಡೋಡ್ಚಿ ಅಕ್ಕುಲು ಜೀವನಡು ಕಲ್ಪರ ವಿದ್ಯೆ ಬೋಡು ವಿದ್ಯೆ ಕಲ್ಪಂದ ಒೌಲಾಪುಜಿ ಪ್ರತಿ ಒಂಜಿ ಸಾಧನೆ ಮಲ್ಪೊಡು ವಿದ್ಯೆ ಪನ್ಪುನವು ಅವಿಭಾಜ್ಯ ಅಂಗ ಇತ ಆಯೆ ಮೂಜಿ ದೆತ್ತೆ ಪನ್ಪಿ ಕಾರಣಗು ಮಾತ ಜೋಕುಲ್ಲ ಮೂಜೆ ದೆಪ್ಪೋಡುಂದತ್ತು ಆಯನ ಎನಲೆಕಂತನ ಏರಲ್ಲೂರಿ ಸರಿ ಮಲ್ಪುಯಿ ಒರಿನ ಜೋಕ್ಲೆ ನೇರ್ ಸರಿ ಮಲ್ಪುಯಿ ಎಂಕಾಯ ಜೀವನ ಒರಿಪಾಯಿನ ಆಯನ ಯಾನು ಆಗ ಆಸಕ್ತಿ ಉಂಡು ಆಯನ ಬದುಕನ್ನು ಎಂಚ ಕಟ್ಟೋಡು ಮನ್ಪುನ ಹೆಂಗ್ ಗೊತ್ತು ನ್ಯಾಂಗ್ ಕಟ್ಟದು ಗೊರ್ಪ ಅಂಚ ಅದು ದಯದಿದ್ದು ಜೋಕುಲ್ ನಮಿತ್ತು ಒತ್ತಡ ಪಾಡೋಡ್ಚಿ ಅಣ್ಣ ಈ ರೀತಿ ಬತ್ತದ್ದು ನಂಗೆ ಗೊತ್ತಾಂಡೆ ಇರ್ನ ಬಾಳೆ ಒಳ್ಳ ಸೈತದೆ ಅಂದಾಂಡೆ ಇರ್ನ ಜೀವಮಾನೋಡು ಜೋಕುಲು ಇಜ್ಜಪ್ಪ ಅತೆ ಇತ್ತೆ ಸೈಪುನ ಎಂಕ್ಲ ಬದುಕಾಯ ಅಪ್ಪಗ ಯಾನೊಂಜಿ ಅರ್ಥ ಮಲ್ತೊಂಡೆ ಸೊನ್ಪತಿಯಲ್ಲಿ ತಿಕ್ಕಂಡಲ ಈರ್ ಯಾವ್ಜು ಪಂಡದಾಗ ನೋಪೊಡ್ದಾಂಡ ಅಪ್ಪಗಾಂಡ ಜೋಕುಲು ಏತು ಕಲ್ಪೊಡು ಪನ್ಪು ನೀನು ಈರ್ಲ ಆಲೋಚನೆ ಮಲ್ತದಿತ್ತಾರೆ ಆಂಡ ಒಂಜಿ ಯಾನ ಹಿರಿಯೊನ್ನ ಸತ್ಯದಾದ ಗೊತ್ತುಂಡೆ ಇಂಬಿಯಲೆಕ್ಕ ಎಂಕ್ ನನ್ನ ಬಾಕಿದ ಜೋಕುಳು ಮಾತ ಸೊಣ್ಪತ್ತ ಏಳು ದೆತ್ತು ಜಿಲ್ಲ ತೊಂದರೆದ್ದಿ ಎಣ್ಣೆ ಲೆಕ್ಕ ಮೂಜಿ ಒಂಜಿ ಬಗೆ ದೆಪ್ಪುರ್ಚಿ ಒಂಜಿ ಮುಪ್ಪಾನ್ಲ ದೆಪ್ಪು ಲೆಕ್ಕ ಪ್ರಯತ್ನ ಮಲ್ಪುಲಿ ಇತ್ತೇನೆ ಇತ್ತನೆ ಗಂಟು ಅಲ್ತೆ ಇತ್ತೆ ಇತ್ತನೆ ಗಂಟು ಅಲ್ತೆ ಯಾನೆ ಇನ್ನಿರ್ದು ಬುಕ್ಕ ಕಲ್ತದು ಅಮ್ಮೇರಿ ಎಂಕ್ ನೆರಂಡಲ ಮಲ್ಲೆದ್ದಿ 10 ಸಾಲೆಗೆ ಬೋಂಡಲ ಕಲ್ತದು ಆಯ್ನಾತ್ ಬೇಗ 4 ಜನತೆ ಎದುರು ಯಾನ್ಲ ಒಂಜಿ ಇನೋವಾ ದೆಪ್ಪೊಡ್ದುಲ್ಲ ಇನೋವಾ ಕೊಡ್ತಾರೆ ಇನಾಮು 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 ಯಾನೊಂಜಿ ದೆತ್ತೊಂದು 4 ಜನತೆ ಎದುರು ಯಾನ್ಲ ಬರೋಡು ಅಪಗ ನಾನದ ಜೋಕುಲೆ ಬೋಡೈನಿ ಆಟ ಪಾಠ ಎಡ್ಡೆ ಕೂಟ ಐತ ಒಟ್ಟುಗು ಸಮಾಜ ಒಂಜಿ ಎಡ್ಡೆ ಆಸ್ತಿ ಅಪ್ಪಲೇಕ ನಮ್ಮ ಮಾತೆಲ್ಲ ಪ್ರಯತ್ನ ವಾರ ವಾರ ಶನಿವಾರದಾನಿ ಒಂಜಿ ಬಯಲಾಟ ತೇರು ನೇರ್ದು ನೇಸರು ದೇವಿರಿ ಬಾನಗು ಬತ್ತಂಡು ತೇರು ನೇರ್ದು ನೇಸರು ದೇವಿರಿ ಬಾನಗು ಬತ್ತಂಡು ಮರದೈ ತೆಲ್ತಿಲ್ಡು ಭೂಮಿ ಬಳ್ತಿಲ್ಡು ಮರದೈ ತೆಲ್ತಿಲ್ಡು ಭೂಮಿ ಬಳ್ಪಾಡು ಭೂಮಿ ಬಳ್ಪಾಡು ಭೂಮಿ ಬಳ್ಪಾಡು ನಂದಿನಿ ಸುತೆಯಾಗಿ ಧರಿಗಿಳಿದು ಬಂದೆ ನಂದಿನಿ ಸುತೆಯಾಗಿ ಧರಿಗಿಳಿದು ಬಂದೆ ಆನಂದ ರೂಪದಿ ಕಟಿಗೆ ನಿಲ್ದೆ ಆನಂದ ರೂಪದಿ ಕಟಿಗೆ ನಿಲ್ದೆ ಮೋಗಾದ ಅಸುರ ಅರುಣನ ಕೊಲ್ದೆ ಮೋಗಾದ ಅಸುರ ಅರುಣನ ಕೊಲ್ದೆ ವರದೆ ಅಭಯ ಕರುಣ ಸದಯ ಕಟೀಲೇಶ್ವರಿ ಭ್ರಮರಾಂಬಿ ನೀನು ಭುವಿಗಿಳಿದೆಯೇನು ಭ್ರಮರಾಂಬಿ ನೀನು ಭುವಿಗಿಳಿದೆಯೇನು ಭವಭೀತಿ ಭ್ರಮೆನೀಗಲು ಆ ಭವಭೀತಿ ಭ್ರಮೆನೀಗಲು ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಗುಲ ಮೋಗನ ರೂಪ ವೇದೋದಾರ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಪವನಾರದ ತನ್ನುತ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳೋ ಭದ್ರಂ ಶುಭ ಮಂಗಳಂ ಅರುಜದೀವ ಗುದರ ಉರಗಭೂಷಣನ ಕುಮಾರ ಗಜಪತನ ನಜರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆಗೆ ಗಜಮುಖದ ಹೊಗೆ ಗಣಪಗಿ ಯಕ್ಷ ತೆಲಿಕೆ.